ಇತ್ತ ನಿಕುಲು ಜೀಟಿಗೆ ಬತ್ತುನ ಎಟ್ಲ ನಿಕುಲು ಆ ಸಮುದಾಯದಕುಲು ಕಟ್ಟಿನ ನೇಮ ನಲ್ಕೆ ದಕ್ಲೆ ಲೆಕ್ಕ ಅಂಡ ಯಾನು ಮಾತ ಜಾತಿಕ್ಲ ಬರ್ತದೆ. ನಿಜವಾದ ಇದು ವ್ಯತ್ಯಾಸ ಇಜ್ಜಿ. ದುಂಬುದಕುಲು ಇಂಜಿನಕ್ಕೆ ಈ ದಕುಲು ಮಾತ್ರ ಡಿವೈಡ್ ಮಾಡ್ತೀಚಿ. ದುಂಬುದ ಕಟ್ಟಡ ಜಾತಿ ವ್ಯವಸ್ಥೆಯಲ್ಲಿ ಮಿತ್ತು ತಿರ್ತು ಪನ್ಪಿನ ಅಂಚಿತ್ತನ ಒಂಜಿ ತಾರತಮ್ಯ ಇತ್ತುಂಡು. ಇತ್ತು ಉಂಡು, ಇನಿನ ಉಂಡು ಉಂಡು, ಉಲತ್ತಲ ಇದು ಉಂಡು ಉಂಡು, ಇದೇ ತೋಜುನಕ್ಕೆ ಇಜ್ಜಾತಿ. ದುಂಬು ಈ ಮರಣಗು ಬಾಡ್ನ ಅಂಚಿತ್ತನ ಕುಂಟು ಇತ್ತ ನಮ್ಮ ಪೊತ್ತಾವ. ದುಂಬುದ ಕಾಲೋಡು ಪೊತ್ತ ಒಂದು ಇಜ್ಜ. ಐತಾನೆ ಒಂಜಿ ತುಂಡು ಕುಂಟಾಂಡಲ ಎಂಕ್ಲು ಕುಳಿತ ಕುಂಟುಗು ಬೂರೊಡುಂದು ಲೆಕ್ಕ. ಜೀಟಿಗೆ ಗಂಡಲ ಐತೊಂದು ತುಂಡು ಕುಂಟಾಂಡಲ ಬೂರೊಡುಂದು ಲೆಕ್ಕ. ಎಂಡಂಡು ಯಾನ್ ಪಾಡುವೇನೆ, ಕೆಲವು ಕಡೆ ಕೇನುವೇನು ಪಾಡ್ದಾನೆ ಈ ಮರಣದ ಕುಂಟು ಉಂಡ ಯಾನ್ ಕೇನುವೇನು. ಇನಿ ಅಳಿಯ ಕಟ್ಟು ಬೊಕ್ಕ ಮಕ್ಕಳ ಕಟ್ಟು ಅವು ಬೆರಕೆ ಆತನ. ಹುಟ್ಟಿನ ನರಮಾನ್ಯಾಗ ಮೂಜಿ ಸತ್ಯ ಅರಿಪಾಡ್ಯಾರೆ ಎಂದು ನಮ್ಮ ಹಿಂದೂ ಶಾಸ್ತ್ರ ದುಮ್ಮದ. ಪೆದ್ದಿನಪ್ಪಗ ಐದು ಬೊಕ್ಕ ಕಜಂಬು ಅತ್ತಂಡ ಕರ ಬತ್ತಾವ ನಾವು, ತತ್ತಂಡ ಮದುಮೆಗೆ, ಲಾಸ್ಟಿಗೆ ಸಾವು ಗರಿಪಾಟ್ರ. ಈ ಪಿಂಡ ಪ್ರಧಾನ ಪುರ ನಮ್ಮೆಟ್ ಇತ್ತಿನ ಅವತ್ತು ಇನಿತ ಪುರ ಬೆರಕೆ ಆತನ. ಮಕ್ಕಳು ಎರುಗೊಂದು ಪಿಂಡ ಬಡ್ಪುನ ಕ್ರಮ ವಿರೋಧನೆ ಯಾನಕ್ಕೆ ಬಾತಿರು, ಯಾಕಂದ್ರೆ ಅರ್ಥ ಇಜ್ಜಿ. ಅದೇ. ಪಿಂಡ ಬುಡ್ಲು ನಿಜವಾದ ಉಲಯಲೆಪ್ಪುನ ಕ್ರಮ ಮಲ್ಪೆರೆ ಇಜ್ಜಿ. ಮಲ್ಪೆರೆ ಇಜ್ಜಿ. ಯಾಕೆಂದ್ರೆ ಅವೇ ನಮ್ಮನ್ನು ಬುಡ್ತಾಂಡು. ಲೆಕ್ಕ ಕಡಲಿಗೆ ಬುಡ್ತಾಂಡು. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಇರ್ಕಾಯಿ ಗೋಡ್ಯಾದ ಸುರುತ್ತ ಸೊಲ್ಮೆಲೆನ ಸಂದಾಯ ಮಲ್ತೊಂದು ಮದಿಪು ಪನ್ಪಿನಂಚಿತ್ತಿನ ಪೊರ್ಲಕಂಟದ ಲೇಸೆಡ್ ಇನಿತಾತದ ನುಟ್ಟು ಈ ಮದಿಪುದ ಕಟ್ಟೆಡ್ ಪಾತರ ಕತೆ ಮಲ್ಪರೆ ತುಳುನಾಡುದ ಪದ್ನಾಜಿ ವರ್ಗೊಡು ಮಾತ ವರ್ಗದಕ್ಲೆಗ್ಲ ಬೋಡಾಪಿನಂಚಿತ್ತಿನ ಒಂಜಿ ವರ್ಗ ಒಂದು ಕೇಂಡ ಅವು ದಲ್ಯಂದ ಮಾನಿಲು ಉಂದು. ದಲ್ಯಂದ ಮಾನಿಲು ಒಂದು ಪಂಡ ಈ ಶುದ್ಧ ಮಲ್ಪುನಂಚಿತ್ತಿನ ಮಡಿತ್ತ ಮಡ್ಯಲೇರು ಮಡಿವಾಳ ಸಮುದಾಯಡ್ ಐಟ್ಲ ರಡ್ಡು ಮರ್ಗಿಲು ಪರೇಲು ಮಡ್ಯಲೇರು ಮಡ್ಯಲೇರು ಪನ್ಪಿನಂಚಿತ್ತಿನ ರಡ್ಡು ವಿಭಾಗ. ಅವೆಟ್ ವಿಶೇಷವಾದ ಇನಿತಾತ ದಿನೊಟ್ಟು ನಮ್ಮ ಪರೇಲು ಮಡ್ಯಲರ ಆಯಿನಂಚಿತ್ತಿನ ತಿಮ್ಮಪ್ಪ ಬಂಗೇರ್ರು ಕುಪ್ಪೆ ಪದವದ ಬೊಟ್ಟುದ ಇಲ್ಲದಾರು ಇನಿ ಅರಡ ಪಾತ್ರ ಕತೆ ಮಲ್ಪೊಡು. ನಮ್ಮ ಪರೇಲು ಮಡ್ಯಲೇರು ಪಂಡದಾದ ಅಕುಲು ಬೆನ್ಪುನಂಚಿತ್ತಿನ ಆ ಬೆನ್ನಿಲುದಾದ ತುಳುನಾಡಿಗೆ ಓಲು ಮಾತ ಮಡಿವಾಳೆಯರ್ನ ಅವಶ್ಯಕತೆ ಉಂಡು, ಅಗತ್ಯ ಉಂಡು. ಅಕುಲು ಮಲ್ಪುನಂಚಿತ್ತಿನ ಬೇಳು ಅತ್ತಂಡ ಶುದ್ಧಾಚಾರ ವಾರೀತಿದ ಶುದ್ಧಾಚಾರ ಪನ್ಪಿನೇನೆ ಇನಿತಾತದ ನುಟ್ಟು ಈ ಮದಿಪುದ ಕಟ್ಟೆಡ್ ನಿಕ್ಲೆಗ್ ಮಾತೆರೆಗ್ಲ ಪೊಲಬನ್ನು ಕೊರಿಯರೆ ಇಷ್ಟಪಡೆಯೊಂದುಲ್ಲ. ನನೋರ ನಿಕ್ಲೆನ ಮೋಕೆಡ್ ಎದ್ಕೊನೊಂದು ತಿಮ್ಮಪ್ಪಣ್ಣ ಬಾರಿ ಮೋಕೆಡ್ ಇರೆನ್ ಎದ್ಕೊನೊಂದುಲ್ಲ. ಏತು ವರ್ಷೊಡ್ದಿಂಚಿ ಈ ನಮ್ಮ ಈ ಮಡಿವಾಳ ಸಮುದಾಯದ ನಿಕ್ಲ ಒಂಜಿ ಕುಲ ಕಸುಬು ಉಂದುದಾದ ಉಂಡ ಐಟ್ ಬೇಲೆನ್ ಮಲ್ತೊಂದು ಬರೊಂದುಲ್ಲಾರು. 48 ವರ್ಷದಿಂಚಿ ಮಲ್ತೊಂದುಲ್ಲೆ. 48 ವರ್ಷದಿಂಚಿ ಮಲ್ತೊಂದುಲ್ಲಾರು. ಇನಿತೆ ತುಳುನಾಡದ ಮಾತ ಜಾತಿ ವರ್ಗೋಗ್ಲ ಮಡಿವಾಳ ಸಮುದಾಯದ ಕುಲು ಒಂದು ಪಂಡ ಈ ತುಳುನಾಡದ ಮೂಲ ಪುರೋಹಿತರು. ಒವೇ ಶುದ್ಧ ಅವಡು ಅಂಡಲ ಅಲ್ಪ ಮಡಿವಾಳೇರು ಬತ್ತದು ಐನು ಅಕಲು ಶುದ್ಧ ಮಲ್ತದು ತಲಿಪು ಮಲ್ತಂಡ ಅಡೆಗು ಶುದ್ಧ ಅಂದ್ ಲೆಕ್ಕ. ಅವು ಪುಟ್ಟು ನೆರ್ದು ಸೈಪು ನಡೆ ಮುಟ್ಟ ಒಂಜಿ ಬಾಲೆ ಪುಟುದು ಅಮೆ ಸೂತಕ ಬರ್ಪು ನೆರ್ದು ಸೈತಿನ ಅತೆ ಅಮೆ ಸೂತಕದರೆ ಮುಟ್ಟ ಐಕ್ ಮಡಿವಾಳ ಸಮುದಾಯದ ಅಕುಲು ಬೋಡು ಪನ್ಪಿನಂಚಿನ ತುಳುನಾಡದ ಕಟ್ಲೆ ಅತೆ. ಅಪಗ ಅಂದಂಡ ನಮ್ಮ ಸಮುದಾಯಗ್ ಹಿರಿಯಾಕಲ್ನ ಕಾಲುದಿಂಚಿ ಬತ್ತಿನಂಚಿತ್ತನ ಈ ತುಳುನಾಡದ ಬೇತೆ ಬೇತೆ ಚಾಕ್ರಿಲುಲ್ಲ ಓ ಮಾತ ಚಾಕ್ರಿ ಉಂಡು ನಿಕ್ಲೆ. ಅಷ್ಟಕ್ಕೆ ಪಂಡ ಒಂಜಿ ಪುಟ್ಟಿನ ಬಾಲೆಗೆ ಅಮೆ ಕರಿಪುಣು. ಐದು ಬೊಕ್ಕ ಆಣ್ ಜೋಕುಲೆಗ್ ಇಂದು ಕಜಂಬು. ಕಜಂಬು ಮಲ್ಪುನ. ಪೊಣ್ಣುಲೆಗ್ ಅಂಡ ಕರಪತ್ತವನಿ. ಅಂಚ ಬೊಕ್ಕ ಮದುಮೆ. ಮದುಮೆದ ಕ್ರಮ. ಮದುಮೆಗೆ ಮೋಂದಲೆ, ಮೂರ್ತ ಕಂಬ, ಇಂದು ಪುರಪಾಡಿನ ಕ್ರಮ ಅಂಚ. ಅವೆರ್ದು ಬೊಕ್ಕ ಮರಣ ಪಟ್ಟಣ ಎರ್ದು ಬೊಕ್ಕ ಮೂಜೆಟ್ಟು ದೂಳಪ್ಪ ಐನೆಟ್ಟು. ಐನೆಟ್ಟಿಜಿನ ಮೂಜೆಟ್ಟು ದೂಳಪ್ಪ. ದೂಳಪ್ಪ ಮನ್ಸದು ಅವು ಮೂಜಿ ಭಾಗ ಮನ್ಸದು ಐದು ಎಲು ದೆತ್ತದು ಐನು ಪಿಂಡ ಪ್ರದಾನ ಮಲ್ಪು. ಐರ್ದು ಬೊಕ್ಕ ಸಾವುದ ಕ್ರಮಕ್ಕುಲುಲ್ಲ ಐಟ್ ಸಾವುಡ್ಲ ಆ ಒಂಜಿ ಅಲ್ಪ ಓಲು ಅಕ್ಲೇನೆ ಮಣ್ಣು ಮಲ್ತಂಡ ಅಲ್ಪ ಮಲ್ಪುನಂಚಿತ್ತಿನ ದೇಲಗೂಡು ಇಂಚಿತ್ತಿನ ದುರ್ಜಿ ಮಲ್ಪುನ ಕ್ರಮ. ಪೂಕರೆ. ಪೂಕರೆ ಎಂದು ಬೇತೆ ಬೇತೆ ದಂಡಿಗೆ ಅವು ಅತ್ತಂದೆ ಇತ್ತೆ ದೈವದ ಆರಾಧನೆ ನಿಕ್ಲೆಗ್ ಹೂ ಮಾತ ಬೇಲೆ ಉಂಡು. ದೈವದ ಆರಾಧನೆಗೆ ಕೊಡಿಯಡಿ ಪಾಡ್ನಿ, ಬೊಕ್ಕ ಜೀಟಿಗೆ ಬತ್ತುನಿ. ಬೊಕ್ಕ ಕೆಲವು ಊರುಡು ಮಾತ ಚಾಕ್ರಿ ಮಲ್ಪುವೆರ್. ಕೆಲವು ಎಂಕಲ್ನ ನಮ್ಮ ಗ್ರಾಮ ನಮ್ಮ ಗ್ರಾಮಡು ಇಜ್ಜಿ ಚಾಕ್ರಿ ಮಲ್ಪೆರೆ ಪಂಡ ಐಕ್ ಮುಕ್ಕಾಲ್ ದಿನಕುಲು ಉಪ್ಪುವೆರ್. ಬೊಕ್ಕ ಬೇತೆ ಕಡೆಟ್ ಮಾತ ಮುಕ್ಕಾಲ್ ದಿನ ಎಂಕುಲೇ ಮಲ್ಪುವೆರ್. ಎಂಕ್ಲ ಜಾತಿ. ಪಂಡ ಆಯಾಯ ಜಾಗಕ್ಕೆ ಸಂಬಂಧಪಟ್ಟಿಲಕ್ಕ ಆಯಾಯ ಜಾಗದ ಒಂಜಿ ವ್ಯತ್ಯಾಸಲು ಒಂದು ಉಂಡು. ಅಂಚಾದ ಅಂಚಾದ ಪ್ರಾದೇಶಿಕವಾಯಿನ ಚಿತ್ರ ಭಿನ್ನತೆಲು ಉಂಡು. ಐರ್ದೊಕ್ಕ ಬೊಲ್ಗುಡೆ ಬತ್ತು ನಂಚಿತ್ತನ ಅಧಿಕಾರಲ ಉಂಡು. ಉಂಡು. ಬೊಲ್ಗುಡೆ ಬತ್ತುನಿ, ಜೀಟಿಗೆ ಬತ್ತುನಿ, ಬೊಕ್ಕ ಶುದ್ಧ ಮಲ್ಪುನ, ಶುದ್ಧ ಮಲ್ಪುನ. ಮೂಜಿಂದು ವಿಭಾಗ ಉಂಡು. ಇನೀತೆ ನಮ್ಮ ಈ ವಿಷಯದ ಬಗ್ಗೆ ಇರು ಎಕಡೆ ಪನ್ನಗನೆ ಪಂಡಾರು, ಪುಟ್ಟು ನೆಡ್ದು ಸೈಪು ನಡೆ ಮುಟ್ಟ ಮಡಿವಾಳಿಯರ್ನ ಅವಶ್ಯಕತೆ ಈ ಇಡೀ ತುಳುನಾಡಿಗೆ ಉಂಡು. ಅಪಗ ಅಂದಾಂಡ ಒಂಜಿ ಬಾಲೆ ಪುಟ್ಟುನು ಅಂದಾಂಡ ಅವು ಒಂಜಿ ಒರ್ಂಬ ತಿಂಗೊಲು ಒರ್ಂಬ ಗಳಿಗೆ ಒಂಜಿ ಅಪ್ಪೆನ ಬಂಜಿರ್ದು ಭೂಮಿಗೆ ಬತ್ತಿನೆಡ್ದು ಬೊಕ್ಕ ಅವಲ ಒಂಜಿ ನಮ್ಮ ಅಮೆಸೂತಿಕ ಪತ್ತು ನಂಚಿತನ ಕ್ರಮ ಉಂಡು. ಮೂಜಿನ ದಿನ ತಾನೆ ಪೋದು ಎಂಕುಲು ಎಣ್ಣೆ ಪೂಜಿದು ಮಾತ್ರ ಮಲ್ಪೇರು. ಬಾಲೆಗ್. ಅಂದ್ ಬಾಲೆಗ್. ಅವು ಪೊಂಜೇನಾಕುಲು, ಅವು ನಮ್ಮ ಮಡಿವಾಳ ಸಮುದಾಯದ ಪೊಂಜೇನಾಕುಲು ಮಲ್ಪುನ ಬೇಲೆ. ಐದು ಬೊಕ್ಕ ಏಳನೇ ದಿನ ತಾನೆ ನೂಲು ಕಟ್ಟುನು ಸೊಂಟಗ್. ಸೊಂಟಗ್ ಏಲತ್ರ ಕಟ್ಟುನಿ. ನೂಲು ಕಟ್ಟುನಿ. ಅಂಚ ಅಂಚ ಐದು ಬೊಕ್ಕ 14 ದಿನ ತೊಟ್ಟಿಲ್ ಪಾಡ್ನ ಕ್ರಮ ಐಕ್ಲ ಎಂಕುಲು ಪೋಡು. ಅಂಚ ಪನ್ನಗ ಪುಟ್ಟುನಗ ತಲಿಪು ಮಲ್ತದು ಐಕ್ ಶುದ್ಧಾಚಾರ ಉಂಡು ಆನೆ. ಆ ತೊಟ್ಟಿಲಿಗೆ ಶುದ್ಧಾಚಾರ ಮಲ್ತಿನ ಹಿಡ್ದು ಬೊಕ್ಕ ಬಾಲೆನ್ ಬಯ್ಯದ ಪೊರ್ತು ಗೋಧೂಳಿ ಲಗ್ನ ಇತ್ತ ಪೂರ ನಂಕ್ ಜನಕ್ಲೆಗ್ ಬರ್ರೆ ಪೋಯರೆ ಸುಲಭ ಒಂದು ಕಾಂಡಲ ಮಲ್ಪ ಮಧ್ಯಾಹ್ನ ಮಲ್ಪ. ಆಂಡ ಒಂಜಿ ಕಾಲ ಇತ್ತು ನೆಂಚ ಅಂದಕೇಂಡ ನಾಲ್ಕಾರದ ಪಶು ಪೋಯಿನ ಪಶು ಕಿದೆಕ್ ಬರ್ಪುನಂಚಿತ್ತಿನ ಪೊರ್ತು ಸೂರ್ಯ ಗೋಧೂಳಿ ಮುರ್ತಡೆ ಮಲ್ಪೊಡು ಪನ್ಪಿನ 14 ದಿನ ತಾನೇ ಮಲ್ಪೊಡು. ಇತ್ತ ತಿಂಗೋಲನಾಗ ಮಲ್ಪೇರು ವೇಪಲ ಮಲ್ಪೇರು. 14 ದಿನ ಅಂದಾಂಡ ಇಕ್ ಕೂಡ ತುಯ್ಯರೆಜ್ಜಿ ಕೇನೆರೆಜ್ಜಿ ಪೊರ್ತುಗಳಿಗೆ ದಾಲೆಜ್ಜಿ. ಗೋಧೂಳಿಂದ ಬಂಡ ಒಂಜಿ ಅವು ಅಮೃತಗಳಿಗೆ ಲೆಕ್ಕಾಚಾರ. ಇತ್ತೆ ಆ ಬಾಲೆ ಪುಟ್ಟಿನ ಹಿಡ್ದು ಬೊಕ್ಕ ಇತ್ತೆ ಒಂಜೊಂಜಿ ಸಂಸ್ಕಾರ ಅನ್ನುಂಡು, 14 ಸಂಸ್ಕಾರ ನಮ್ಮ ಕೇಂದ್ರ. ಆ 14 ಸಂಸ್ಕಾರಡು ಆ ಬಾಲ್ಯ ಜೀವನಡು ಆ ಆನು ಜೋಕ್ಲೆಗಂದಂಡ ಕಡೆ ಪಂಡರ್ ಕಜಂಬು ಮಲ್ಪುನ ಒಂಜಿ ಕ್ರಮ ಅಂದ್. ಪೊಣ್ಣು ಜೋಕ್ಲೆಗಂದಂಡ ಕರಪತ್ತಾವು ನಾವು. ಈ ಕಜಂಬು ಪಂಡ ದಾದ? ಕಜಂಬು ಪಂಡ ಮದ್ಮೆದ ಲೆಕ್ಕನೆ ಅಂಡ ಕುಲ್ಲದ ದೇಶ ಪಾಠ ಬೊಕ್ಕ ಕಿವಿ ಕುತ್ತರೆಂಡು ಅಂಚ ಮಾತ ಆನುಲೇಗ್. ಆನುಲೇಗ್ ಇಂದೊಂಜಿ ಬಹಳ ವಿಶೇಷವಾದ ಚಿತ್ನ ಆಚರಣೆ. ಇನಿ ತುಳುನಾಡೋರ್ಮೆ ಬಾರಿ ಕಮ್ಮಿ ಅವು ಆಪಿನವು. ಇನಿ ಮಕ್ಕಳ ಕಟ್ಟಿಗೆ ಪೋಂಡ ಅಕ್ಲೆಗ್ ಒಂಜಿ ಜನಿವಾರ ಪಾಡಿನ ಕ್ರಮ ಉಂಡು. ಅಕ್ಲೆಗ್ ಆ ಒಂಜ ಪಣ್ಣಗ ಜ್ಞಾನದ ಕಣ್ಣನಿದೆ ಓ ತೆರೆವುನಿ ಪನ್ಪಿನಂಚಿತ್ತನ ಲೆಕ್ಕಾಚಾರ ಇತ್ತುಂಡ ಈ ನಮ್ಮ ಅಳಿಯ ಕಟ್ಟದ ಮಲ್ಪೆರೆ ಉಂಡು. ಆ ಒಂಜಿ ಐನು ನಮ್ಮ ಈ ಕಜಂಬುದ ಮೂಲಕವಾದ ಇತ ಕರಪತ್ತಾವನ ಎಂಚ ಕ್ರಮ? ಕರಪತ್ತಾವನ ಪಂಡ ಪೊಂಜೋವಾಯಿನ ಪೊಣ್ಣುಲೇನು ಕೊಂಡು ಸಾರದ ಮುದೆಲ್ಡು ಕುಲ್ಲವೇರು ಆಯ್ಲೆಕ್ಕನೆ ಕುಲ್ಲದು ಈತೆ ಕೊಡಪನ ನೀರು ಮೈ ಪೊಡೊಂದು ಏಳು ಕೊಡಪನ ಮೂಜಿ ಕೊಡಪನ ನೀರು ಮೈತದು ಐದು ಬೊಕ್ಕ ಅಕ್ಲಿನ ಅರಿತ ಮುಡಿಟು ಕುಲ್ಲದು ಅಕ್ಲಿಗೆ ಮಾತಾಗಿ ಬೋಡಪ್ಪನ ಕೆಲವು ಅಕ್ಲಿ ತಿನ್ಪುನ ವಸ್ತು ಮಾತ ಬಜಿಲ ಅವು ಒಂದು ಮಾತ ಮಂತ್ ಬಲಸುವೇರು ಐದು ಮಾತ ತಿನ್ನೋಡು ಅಕ್ಲು ಅಂಚ ಪಂಡ ಆಸೆ ಪನ್ಪುನವು ಇತ್ತೇನೆ ಅಪಗ ತೀರ್ಪವನು ಇಂದು ಲೆಕ್ಕ ಅಲ್ಪರ್ದು ಸುರು. ಅಲ್ಪರ್ದು ಸುರು. ಪನಗೊಂದು ಇತ್ತ ಕರಪತ್ತಾವನ ಕ್ರಮ ಮಲ್ಪುನಿ ಮಡ್ಡಿ ಅಲ್ದಿ ಮಲ್ಪುನಿ ಅವು ಪನ್ನಗ ಪೊಂಜೇನಾಕುಲು ಮಲ್ಪುನ ಅಂಚಿತ್ತನ ಕ್ರಮ. ಇತ್ತೆ ಮಡಿವಾಳ ಸಮುದಾಯಗ್ ಆನಾಂಜಯನಾಕ್ಲೆಗ್ ಏತ್ ಒಂಜಿ ಆ ಬೇಲೆ ಮಲ್ಪುನ ಅಂಚಿತ್ತನ ಅತ್ತಂಡ ಶುದ್ಧ ಮಲ್ಪುನ ವ್ಯವಸ್ಥೆ ಉಂಡ ಆತೆ ಅಧಿಕಾರ ಪೊಂಜೇನಾಕ್ಲೆಗ್ಲ ಉಂಡು. ಅವು ಒಂಜಿ ವಿಶೇಷ. ಪಂಡ ಈರ್ನ ಅಂಗವಿಕಲ ಜೋಕುಲೆ ಬತ್ತಂಡ ಈ ಜೀಟಿಗೆದ ಕರಿ ಬೊಕ್ಕ ಕುಜೆ ಉಜ್ಜೆ ಭಸ್ಮ ಕುಜೆ ಭಸ್ಮ ಮಲ್ತದೆ ಅವೇನು ಮಲ್ತದೆ ಐಕ್ ತಪ್ಪು ಪಾಡುನ ಕ್ರಮ ಉಂಡು. ವಿಶೇಷವಾದ ಈ ಉಜ್ಜೆ ಭಸ್ಮ ಅಂದ ಪಂಡ ಮಡಿತ ಮಡ್ಡಿಲೇರು ಮಲ್ಪುನ ಅಂಚಿತ್ತನ ಒಂಜಿ ಮಾಮಲ್ಲ ಮರ್ದ ಶಕ್ತಿ ಐಟ ಮಾಯಶಕ್ತಿಲ ಅಂದಿಂದ ಎಂದಕೆಂಡ ಆ ಆ ಮಡಿತ ಕುಂಟುನು ಮಾತ ಪೊತ್ತಾದು ಐತ ಕರಿ ಮಲ್ತದು ಅದು ತಾರಡಿತ್ತನಂಚಿತ್ತನ ಕುಬೆತ್ತ ಐತ ಅಂದೇನು ಮಾತ ದೆತ್ತದು ಐನ ಪೊತ್ತಾದು ಐನು ಅರೆತ್ತದು ಮಲ್ಪುನ ಅಂಚಿತ್ತನ ಉಜ್ಜೆ ಭಸ್ಮ. ಜೀಟಿಗೆದ ಕರಿ ಪಾಡ್ದು ಅವು ಮಾತ ಅರೆತ್ತದು ಕುಜೆ ಮಲ್ಪುನು. ಅವು ದುಂಬುದ ಕಾಲಡು ಒಂಜಿ ಇಲ್ಲಾಗಿ ಸುದ್ದೋಗು ಬನ್ನಾಗ ಔಜೆ ಭಸ್ಮನ್ ಪತ್ತೊಂದು ಬತ್ತದು ತಲಿಪು ಮಲ್ತದು ಅಲ್ಪ ಕೊರೊಂದಿತ್ತೇರು. ಆಂಡ ಇನಿ ಇತ್ತೆ ಉಜ್ಜೆ ಭಸ್ಮ ಬಾರಿ ಕಮ್ಮಿ ಆತನೆಂದು ತೋಜುನು. ದಯೆಂದುಕೆಂಡ ನಮ್ಮ ಇನಿ ಪೋಪಿನೋಡೆ ఎందుಕೆಂಡ ಮಂತ್ರವಾದಿ ನಡೆ ನಂಗೆ ಒಯ್ಕ್ ಬೋಂಡಲ ನೂಲು ಕಟ್ಟಡುಂಡಲ ಮಂತ್ರವಾದಿಲ್ ಬೋಡು ಒಂಜಿ ಪ್ರಸಾದ ಬೋಡುಂದಾಂಡಲ ಆರು ಬಲಿಮೆ ಮಲ್ತದ ಆತನ ಆಯ್ತು ಮಂತ್ರ ಇತ್ತು ನಂಗೆ ಕೊರಡು ನಡೆ ಮುಟ್ಟಾತನ. ಆಂಡ ದುಂಬುಡು ನಮ್ಮ ಮೂಲೋಡು ಆ ಉಜಯ ಭಸ್ಮನೆ ಪ್ರಧಾನವಾಯಿನಂಚಿತ್ತನ ಭಸ್ಮ ಆದಿತ್ತನು ಉಡಲ್ದ ಪೋಡಿಗೆಲ್ಲ ಕಳೆಯರೆ ಆ ಒಂಜಿ ಶಕ್ತಿ ಇತ್ತನು ಪನ್ಪಿನವು ಸತ್ಯ. ಆಂಡ ಇನಿ ಕೋಡೆ ಈ ನಮ್ಮ ತುಳುವ ಬದುಕಿಡು ಒಂದು ಮಾತ ಮಾಜಿದು ಪೋವೊಂದುಂಡು ಅತೆ ಇನಿ ಬಾರಿ ಕಮ್ಮಿ. ಇತ್ತೆ ಒಂಚೂರು ಚೂರು ಸುರುವಾವೊಂದುಂಡು. ಕುಡೋರ ಐತ ಬಗ್ಗೆ ಜನಕ್ಲೆಗ್ ಜ್ಞಾನೋದಯ ಆತನು ಪನೋಲಿ ಅತೆ. ಇತ್ತೆ ಅವಲು ಕರಪತ್ತಾವನ ಆಂಡ್ ಕಜಂಬುದ ಆಂಡ್ ನಾಂಡ ಐರ್ದ ಬೊಕ್ಕ ನಂಕ್ ಮದಿಮೆದ ಕ್ರಮ. ಈ ಮದಿಮೆ ಅಂದ್ ಬನ್ನಗ ಇತ್ತೆ ಆನಾಂಜೈನಕ್ಲೆಗ್ ಈ ಮದಿಮೆದ ಕ್ರಮ ಇತ್ತೆ ಇನಿ ಕೆಲವು ಕಡೆಟ್ ದಾಲ ಇಜ್ಜಿ, ಚಪ್ಪರ ಏರಾವನಲ ಚಪ್ಪರ ಮೂರ್ತಲ ಮಲ್ಪುಜೇರು, ಅಲ್ಪ ಮೂರ್ತ ಮೂರ್ತ ಮಲ್ಪುನ ಅವು ಎಂಚ ಕ್ರಮ ಆಯ್ತು? ಮೂರ್ತ ಕಂಬ ಬಂಡ ಕೊಂಚ ಕಾಯಿನ್ ಬಂಗಾರ ಬಂಗಾರ ಪಾಡ್ರೆ ಸಾಧ್ಯ ಪೂಜಿ, ಬಂಗಾರ ಪಾತ್ರ ನೀರು ಪೇರು ನೆಯ್ಯಿ ಪೂರ ಪಾಡ್ದೈಕ್ ಕಂಬ ಪಾಡ್ಲು ಪಾಡ್ಲು ಕುಕ್ಕು ತಪ್ಪು ಕಟ್ಟದು ಐದು ಬೊಕ್ಕ ಬಾಕಿದ ಮೂರ್ತ ಕಂಬ ಮೂರ್ತ ಮಲ್ಪುಂಡ ಬೊಕ್ಕ ದೇಶ ಮೂರ್ತ ದೇಶ ಪನ್ಪುನ ಅವು ಬೇತೆ ಅವು ಬೊಕ್ಕ ಅಂಚ ಆ ಕ್ರಮ. ಒಂದು ಇತ್ತೆ ನಾಲ್ ಕಂಬೋಗ್ಲ ಮಲ್ಪೆರಡ ಒಂಜೇ ಕಂಬ, ಒಂಜಿ ಕಂಬ, ಆ ಕಂಬೋಗು ನಮ್ಮ ಪ್ರಧಾನ ಒಂಜಿ ಕಂಬ, ಪ್ರಧಾನ ಒಂಜಿ ಕಂಬ. ಐಕ್ ಇಂದೆನ್ ಮಾತ ಮಂತದ ಒಂದು ಏಪ ಆಪಿನ ಕ್ರಮ ಒಂದು ಪುಲ್ಯಕೊಲ ಬಯ್ಯಡ ಪಂಡ ಸೂರ್ಯ ಉದಯದ ಬೊಕ್ಕ ಐನ ಮದುಮೆ ಈ ದೇಶ ಮೂರ್ತ ದೇಶ ಆಪುನ ದುಂಬು ಅವು ಮಲ್ಪುನಿ ಐದು ಬೊಕ್ಕ ಮೂರ್ತ ದೇಶ ಕುರ್ಸುಡು ಕುಲ್ಲದು ಕುಂಟು ಪಾಡೋಡು ಎಂಕುಲು ಕುರ್ಸುಗು ಕುಂಟು ಪಾಡೋಡು ದುಂಬು ಒವೇ ಒಂಜಿ ಪಾವಡೆ ಪಾಡ್ರೆಂಡು ಪಾಡ್ದು ಐದು ಬೊಕ್ಕ ದೇಶ ಪಾಡ್ರೆಂಡು ಹಿರಿಯಾಕುಲು ಪೂರ ಐದು ಬೊಕ್ಕ ಎಂಕುಲು ಪೇರು ಮುಟ್ಟಾದ ಮೂರ್ತ ಮೂರ್ತ ಬಂಡ ಬಾಲ್ ಮುಟ್ಟಾವನಿ ಬಾಲ್ ಮುಟ್ಟಾವನಿ ಮುಟ್ಟಾವಳಿ ಕೊಡಿ ಗಾಂಡಲ ಅಂಜೋ ಗಾಂಡಲ ಮೂರ್ತ ಆಂಜೈನಕ್ಲೆಗಂದಂಡ ಕೊಡಿ ಮೀಸೆ ಕತ್ತೆರಿಯರು ಕಡೆ ಮೀಸೆ ಮುತ್ತರಿಯರು ಒಂಜಿ ನಮ್ಮ ಪಾರ್ದನದ ಸಾಲಡ್ ಕೇನು ಪಂಡ ಆನಿದ ದಿನ ಆ ಬಾಲ್ ಬಾಡ್ ನಂಚಿತ್ತಿನ ಕ್ರಮ ಬಾಲ್ ಮುಟ್ಟಾವನ ಪೊಣ್ಣುಲೆಗ್ಲ ಮುಟ್ಟಾವಡೆ ಮೊಂಡಾಲ್ ದೇಸಾಯ ಬನ್ಪೆ ಆ ಪೊಣ್ಣುಲೆಗಾಂಡಲ ಒರು ಆರೋಗ ಮುಟ್ಟಾವಡೆ ಮೂರ್ತ ಇತ್ತು ದುಂಬು ಇತ್ತೆ ಇಜ್ಜಿ ಆನುಲೆಗ್ಲಜ್ಜಿ ಪೊಣ್ಣುಲೆಗ್ಲಜ್ಜಿ ಅಂಡ ದುಂಬು ಪೊಂಜೈನಕ್ಲೆ ಗಂಡಲ ಮೂರ್ತ ಆವಡೆ ಎಂಕುಲು ಬತ್ತು ಒಂಜಿ ಕುಂಟು ಕಟ್ಟದು ಬಲೋಳಿ ತಾರಾಯಿ ಕಟ್ಟದು ಐದಕ್ಕ ಮೂರ್ತ ಐಕಲ ಬಲೋಲಿ ತಾರಾಯಿ ಕಟ್ಟಾರ ದೈವಾರಾಧನೆ ದೈವದ ಕಲಕ್ಕೆ ಎಂಚ ಕಟ್ಟುವನ ದೈವದ ಕಲಕ್ಕೆ ತಾರೆದ ಒಲಿತ ಕಟ್ಟುನಿ ನೆಕ್ ಕುಕ್ಕು ತಪ್ಪುದ ಬೆಲ್ತ ತಪ್ಪು ನೆಕ್ ಕಟ್ಟುನಿ ನೆಕ್ ಕಟ್ಟುನಿ ಅಂದುಲ ಅಂಚನೆ ಬಚ್ಚರ ಬಜ್ಜೆ ಎಲ್ಲ ಇಕ್ಕ ಕಟ್ಟಾರ ಇತ್ತ ಅಲ್ಪ ಎಕಡೆ ಮೂರ್ತ ಕಬೆ ಪಾಡ್ನ ಅಲ್ಪ ಒಂಜ ಇಜಿಂದ ಆಚಾರನಕುಲು ಮಲ್ತು ಕೊರ್ಪಿರ ಮೂರ್ತದ ಒಂಜಿ ಕಂಬ ಮಲ್ತು ಕೊರ್ಪುನ ಐನ್ ಮಲ್ಪುನಾಗ ಐಕ್ ದಾದ ಮಾತ ಪಾಡೋಂಡು ಇತ್ತ ಪೇರು ನೀರು ಬೊಂಡ ಅವು ಪೂರ ಮೈತು ನೆರ್ದು ಕಟ್ಟುನಾಗ ಕಾಯಿನ್ ಬಂಗಾರ ಫಸಲು ನೀರು ಮೈತು ಅಂದು ఒక పేరు పాడను నెయ్యి పాడను ಪಾಡ್ದು ಮುತ್ತ ಕಂಬ ಪಾಡ್ದು ಹಂಗೆ ಕಟ್ಟೆರಳು ಐಕ್ದು ಓವು ಮಾತ ಕಟ್ಟುವಾರು ಕಟ್ಟನಾಗ ಕಟ್ಟನಾಗ ಬಚ್ಚಿರ ಬಜ್ಜಿ ಪಿಂಗಾರ ಪೂ ಪೂ ಇತ್ತಂದ್ರೆ ಐಕ್ ಕಟ್ಟದು ಕಟ್ಟುಂಡು ಐಕ್ ಐದು ಬೊಕ್ಕ ಐಕ್ ಬೊಲ್ದು ಕುಂಟು ಕಟ್ಟಾರುಂಡ ಕುಂಟು ಪಾಡೋಡಿ ನಾಲ್ಕು ಕಂಬಗಳ ಕುಂಟು ಪಾಡೋಡು ಪಾಡೋಡು ಐದು ಬೊಕ್ಕ ಈ ಮೂರ್ತ ಮಲ್ಪ ಮೂರ್ತ ಮಲ್ಪ ಐತ ಉಲಾಯಿಡೆ ಮದಿಮಾಲತ್ತನ ಮದಿಮಯನ ಕುಲ್ಲಾವುಡು ಕುಲ್ಲಾದೆ ಅವಳು ದಾರೆ ಮೈಪುಣ ಕುಲ್ಲಾವುನೆಟ್ಲ ವಿಶೇಷನ ತೂನುಂದಾಂಡ ಕಾಲಿ ಕುರ್ಸುಡು ಕುಲ್ಲರಿಜಿ ನಿಕ್ಕುಲು ಪಾಡ್ನ ಮಡಿ ಕುಂಟುಡೆ ಕುಲ್ಲೋಡು ಅವು ವಿಶೇಷ ಅಂದ್ ಆ ಮಡಿ ಕುಂಟುಡು ಕುಲ್ಲಾದು ಐಡ್ದ ಬೊಕ್ಕ ಅಕ್ಲೆಗ್ ದೇಶ ಪಾಡ್ದು ಬೊಕ್ಕ ಅಕುಲು ಮೀಯರೆ ಪೋಪುಡು ಮೂರ್ತ ಮೂರ್ತ ಮಲ್ತು ಮೀಯರೆ ಪೋಪು ಬೊಕ್ಕ ಕೈಕ್ ಬಚ್ಚಿರ ಬಜ್ಜೆ ಕೊರ್ಪಿನ ಕ್ರಮ ಕತ್ತಿ ಪೊನ್ನೋಲೆ ಗಂಡ ಗೆಜ್ಜೆ ಕತ್ತಿ ಇಜಿಂಡ ಆನ್ಲೆ ಗಂಡ ಕತ್ತಿ ಕರ್ಬದೊಂದು ಕೊರಡೆ ಕೊರ್ರೆ ಉಂಡು ಐತೊಟ್ಟಿಗೆ ಟೂವಾಲು ಬಚ್ಚಿರೆ ಬಜ್ಜೆ ದೀದು ಕೈಟ್ ಪತ್ತೊಂಡೆ ಅವು ಆ ಪೊರ್ತುಡೆ ಕೊರ್ಪುನ ಮೀಯರ್ ದುಂಬೆ ಮೀಯರ್ ದುಂಬೆ ಮೀಯರ್ ದುಂಬೆ ಐನ್ ಪತ್ತ ಐದಕ್ಕ ಅವು ಕಂಪಲ್ಸರಿ ಮೀನ ದಿತ್ತು ಬುಕ್ಕರಿ ಪತ್ತೊಂಡೆ ಪಿರ ಅಂಚಿಂಚಿ ಪೋಪುಂಡ ಕೈಟ್ ಬೋಡೆ ಕೈಟ್ ಬೋಡೆ ಪಂಡಾಗ ದಾರದ ದೊಂಪ ಜಪ್ಪು ನಡೆ ಜತದ ಇಲ್ಲಡೆ ಬತ್ತಿನ ನಡೆ ಉಂಟಲ್ಲ ಅವು ಬೋಡು ಲೆಕ್ಕಾಚಾರ ಆ ಐತ ಐಕ್ ಪತ್ತಿನಂಚಿತ್ತಿನ ಬಚ್ಚಿರೆ ಬಜ್ಜೆ ನೈನ್ ಬೊಕ್ಕ ವೈಕಲ ಗಲಸೋಲಿ ಆತನ ದಯ್ಯಾದ ನಡೋಡ ಅಂಚದಲ್ಲ ಗಲಸೋಲಿ ಇಜಿನ ದುಂಬೊಂಜಿ ಈ ನಮ್ಮ ಚೌಕದ ಕಲಟ್ಟು ಕಾಯಿಪೂಲು ಪಗಪ್ಪನಂಚಿತ್ತಿನ ಕೆಲವು ಕಡೆಟ್ಟು ಪ್ರಾದೇಶಿಕವಾಯಿನಂಚಿತ್ತಿನ ಭಿನ್ನತೆ ದಾದ ಅಂದಕೇಂಡ ಪಗತ್ತೊನ್ನಂಚಿತ್ತಿನ ಪೂಲುನು ಕೊನೊದು ದೈ ಮಲ್ಪೊಡು ಕೆಲವು ಕಡೆಟ್ಟು ದರ್ಪು ತಿನ್ನೋಡು ಕೆಲವು ಕಡೆಟ್ಟು ಐನ್ ಕೊನೊದು ದೈ ಮಲ್ಪೊಡು ಪಂಡ ಒಂಜಿ ಸಂತಾನ ಉತ್ಪತ್ತಿ ಆವಡು ಅಲ್ಪ ಅವು ನಾಲ್ಕು ಜನ ಕುಲು ತಿನ್ನೋಡೆ ಗುಲ್ಕಾರಣ ಕುಲು ಹಿರಿಯಾಕುಲು ಬಾವೆ ಬಾವೆ ಕುಲುದು ದರ್ಸು ತಿಂದದು ಬೊಕ್ಕ ಬಜ್ಜೆ ಒಂಜಿ ಬಜ್ಜೆ ಆಯ್ತು ಐನ್ ಬಜ್ಜೆ ಇದೆ ಐನ್ ಬಜ್ಜೆ ಇದೆ ಬೊಕ್ಕ ನಡ್ಪುನ ಇನ್ನು ಬೊಕ್ಕ ಒಂಜಿ ಐನ್ ಪಗತಿನ ನಡ್ದು ಬಾಕಿದೇನು ದರ್ತ ತಿಂದಿದ್ದು ಐಡ್ದು ಬೊಕ್ಕ ಕೂಡ ಸಬೆತ್ತಾಕ್ಲೇಗು ಕೊರ್ಪಿನ ಬಾರಿ ಒಂಜಿ ಒಂಜಿ ಬಾರಿ ಮೋಕೆ ಬೊಕ್ಕ ಒಂಜಿ ವಿಶೇಷ ಅಂದ್ ಅಂದು ವಿಶೇಷ ಬಹುಶಃ ಇನಿಯ ವಿಶ್ವಾಸದ ಒಂಜಿ ಒಂಜಿ ಇಂದು ಸಂಪ್ರದಾಯ ಅಂತ ತುಳುನಾಡು ಬಚ್ಚಿರೆ ಎಲ್ಲ ಬಜ್ಜೆ ಇಲ್ಲ ಪ್ರಧಾನ ಪ್ರಧಾನ ಇತ್ತೆ ನಮ್ಮ ಆ ಒಂಜಿ ಕ್ರಮ ಏನಿರ್ದು ಬೊಕ್ಕ ಇದು ಮೀದು ಬತ್ತದು ಅಲ್ಪರ್ದು ಕಾರ್ಗ್ ಕಾರುಂಗಿಲ ಪಾಡ್ದು ಐಡ್ದೊಕ್ಕ ದಿಬ್ಬನ ಪೋಯಿನ ಬೊಕ್ಕ ಮದಿಮೆದ ಕ್ರಮ ಎಂಚ ಆಗ್ತದೆ? ಮದಿಮೆದ ಕ್ರಮ ಅಲ್ಲ ಅಂಚೇನೆ ಮದಿಮೆಗೆ ಎಂಕುಲು ಕುಂಟು ಪಾಡೋಡು ರಡ್ಡು ಕುರ್ಸುಗು ಕುಂಟು ಪಾಡೋದು ಪಾವಾಡೆ ಪಾಡೋಡು ಸುತ್ತ ಐದು ಬೊಕ್ಕ ಅರಿ ಬಚ್ಚಿರ ಬಜ್ಜೈ ತಾರೈ ಬೊಕ್ಕ ಮೂರು ದಾರೆ ಮೈಪುನ ಚೆಂಬು ಒಂದು ಪೂರ ಕಂತು ದೀವಡೈಕ್ ದೀದು ದಾರೆಗೆ ಸುತ್ತ ಬರ್ತದೆ ಮೂಜಿ ಮತ್ತು ಕುಲ್ಲಾವಣಿ ಕುಲ್ಲದ 5 ಬೊಕ್ಕ ಹಿರಿಯಾಕುಲು ದಾರೆ ಮೈಪುನಿ. ಅವೇ ಅವು ಐಕ್ ಇತ್ತೆ ಮಡ್ಡೆಲ ಸಮುದಾಯ ಕಂಡನಿ ಬಡೆ ದಿಪ್ಪೊಡು ಅತ್ತಂಡ ಯಜಮಾನ್ರು ಮಾತ್ರನ ಈ ಮದಿಮೆದಲ್ಪ ಅತ್ತು ಆನು ಪೊಣ್ಣು ಒಟ್ಟಿಗೆ ಆನು ಪೊಣ್ಣುಲು ಅತ್ತಂದ ಇತ್ತೆ ನಿಕುಲು ಪಾವಡೆ ಪಾಡುವಾರು, ಐಕ್ ಕೊಡಿ ಪಾಡುವಾರು, ಆ ಕುರ್ಸುಗು ಒಂದೆತ್ತ ದಲ್ಯದ ಕುಂಟು ಪಾಡುವಾರು. ಅಪಗ ನಿಕುಲ್ಲ ಕಂಡನಿ ಬಡೆ ದಿಪ್ಪೊಡು ಅತ್ತಂಡ ಅಂಚ ಐಕ್ದಾಲ ಕ್ರಮ ಇಜ್ಜಿ ಐಕ್ ಬೋಡು ಅಪ್ಪೆಮ್ಮೆ ಪೊಣ್ಣನ ಅಪ್ಪೆಮ್ಮೆ ಆನನ ಅಪ್ಪೆಮ್ಮೆ ಸಮ್ಮಲೆ ಸಮ್ಮಲೆರ್ಲು ಅಕುಲು ಇತ್ತಿದ್ದು ದಾರ ಏರಾದು ಕೊರ್ಪಿನ ಕ್ರಮ, ಅಲ್ಪ ದಾರ ಏರಾವನ ಕ್ರಮ. ಐತೊಟ್ಟು ಒಂಜಿ ಕಂಚಿ ದೀಪುನ ಕ್ರಮ ಇತ್ತನತೆ. ಕಂಚಿ ದೀಪ ಇರೇಗದಲ ಅನುಭವ ಉಂಡ ಹರಿವಾಣ ಹರಿವಾಣ ಕಂಚಿ ದೀಪುನ ಪಂಡ ಹರಿವಾಣ ದೀಪೇರು, ಐಕ್ ಒಂಚೂರು ಅರಿ ಪಾಡ್ ದೀಪೇರು. ಕುಳ್ಳೋಡು ರಡ್ಡ್ ಜನ ಆಮೇಟಿ ಈಮೇಟಿ ತಮ್ಮಲೆಲ್ಲ ಕುಳ್ಳೋಡು ಕುಲ್ಲುದು. ಆ ಪೊಣ್ಣ ಪಾರ್ಟಿದಕುಲು ಬತ್ತಂಡ ಆ ಜನ ಲೆತ್ತದ ಪನ್ನೋಡು ಪುದಾರು ಏತ್ ದುಡ್ಡು ಪಾಡಿ ಏತ್ ದುಡ್ಡು ತೀಯದು ಬಂದು ಗುರ್ಕಾರಡ ಕೊರ್ಪುಣಿ ಇತ್ತೆ ಕೊಲ್ದನ್ ದೀಪುಣಿ ಅವಳು ತಿಮ್ಮಪ್ಪಣ್ಣೆ 2 ರೂಪಾಯಿ ದೀತೆರಿಗೆ ಅಂಚ ಲೆತ್ತು ಪನ್ನೋಡು ಒಂಜಿ ಕ್ರಮ ಐತೆ. ಇಂದು ಇರೆಗ್ ಇಂದೆನ್ ತೂತಿನ ನೆನಪುಂಡ ಉಂಡು. ಈರ್ನ ಹಿರಿಯಾಕುಲು ಇಂದೆನ್ ಹಿರಿಯಾಕುಲ ಮನ್ಸೇರಿ ಎಂಕುಲ ಮನ್ಸದ. ನಿಕ್ಲೆಗ್ ಮದ್ಮೆ ಅನಗ ವಾ ಕ್ರಮ ಉಂಟು ಮದ್ಮೆ ಆತಿ ನಿಕ್ಲೆ ಅಪಗ ಪೂರ ಪೋತು ಬಟನಾಕುಲ ಕ್ರಮ ಐದು ಬೊಕ್ಕ ಬತ್ತಿನ ಅಂಚಿನ ಅಗ್ನಿ ಸಾಕ್ಷಿ ದುಂಬು ನಮಕ್ ನೀರೇ ಸಾಕ್ಷಿ ಇತ್ತು ನೀರೇ ಸಾಕ್ಷಿ. ಒಂಜಿ ಇರೆಗ್ ಮದ್ಮೆ ಆದಿತ್ತೆ ಏತ್ ವರ್ಷ ಎಂಕ್ ಮದ್ಮೆ ಆದ್ 34 ವರ್ಷ. ಒಂಜಿ ಸಾಧಾರಣ 50 ವರ್ಷ ದುಂಬು ಮುಟ್ಟ ಈ ಕ್ರಮ ಕುಲುವರಿದಿತ್ತು. ಇನಿ ಅಲ್ಪ ಅಲ್ಪ ಒಂಜಾತ್ ಕುಡಾರ ನೆಗೆತ್ತದು ಬರೊಂದುಂಡು. ಇತ್ತೆ ಮದಿಮೆ ಮಾತ ಆಯಿನೆರ್ದು ಬೊಕ್ಕ ಆಯುಷ ಮುಗಿನೆರ್ದು ಬೊಕ್ಕ ದೇವೆರ್ನ ಪಾದಾಗ ಸಂದಿನೆರ್ದು ಬೊಕ್ಕ ಅಲ್ಪರ್ದು ಬೊಕ್ಕದ ನಿಕಲ್ನ ಆ ಕರ್ತವ್ಯ ಎಂಕುಲು ಮರಣ ದೆಪ್ಪಡ ದುಂಬು ಎಂಕುಲು ಮರಣ ಪಿದಾಟ್ನಾಗ ಎಂಕುಲು ತೂಟ ಪತ್ತೊಂದು ಎದುರು ಪೋಡು ದುಂಬು ದುಂಬು ತೂಟ ಪತ್ತೊಂದು ಪೋದು ಅವೇ ತೂಟೆಡು ಸೂಕೊರಡು ಕಾಟకు ಅಂಚ ಕ್ರಮ ಇತ್ತು. ಇತ್ತೆ ಲೆಪ್ಪು ಜೇರು ಅವು ಇಜ್ಜಿ ಕ್ರಮ. ಇತ್ತೆ ಬೂದೆಪ್ಪ ಕೊಂಜಿ ಲೆಪ್ಪುವೇರು ಅವಳು ನಮ್ಮ ಮೂದೇಪ ಪೋದು ಫಸ್ಟ್ ಎಂಕಲ ತಲಿಪು ಸಾರಾಯ್ದ ತಲಿಪಾದ ಮೂಜಿ ಸುತ್ತು ತಲಿಪಾಯಿ ಬೊಕ್ಕ ಮೂಜಿ ವಿಭಾಗ ಮಲ್ಪೆರಂಡು ನಡು ಗೋಡಿ ಅವನು ಒನ್ಪೆರೆ ಕಾರು ಬೇತೆ ನಡು ಬೇತೆ ಮಂಡೆದ ಮಂಡ್ಯದ ಬೇತೆ ಬೇತೆ ಮಲ್ಪುಡು ಮಲ್ತದಾದ ಇದು ಮೂಜಿ ಸತ್ತಿದು ಇಲ್ಲಲ್ದ ಏರು ಮಲ್ಲಮಗೆ ಹಿರಿಯನೇ ಅಕುಲು ಐತೆ ಏಲು ದೆಪ್ಪುನಿ ಕ್ರಿಯೆ ಬತ್ತು ನಾಕುಲು ಏಲು ದೆತ್ತದಾದ ಐಕೆ ಮೂಜಿ ಕಡೆತಲ ಭಸ್ಮ ಏಲು ಪಾಡ್ದು ಐನ್ ತೂರಿಡಿ ದಿಂಡು ಐದೊಕ್ಕ ಪಿರ ನಡು ಗೋಡಿ ಅವಳು ಬೇತೆ ಬೇತೆ ಮಲ್ತಿನೇನು ಒಟ್ಟು ಗೋಡಿ ಅವನು ಗೋಡಿ ಅವನು ಗೋಡೆದಾದ ಐದೊಕ್ಕ ಮಣ್ಣು ಮುಚ್ಚುನಿ ಐದು ದೂಪೆ ಮಲ್ಪುನಿ ದೂಪೆ ದೂಪೆ ಮಲ್ತಾದ ಐಕ್ ಫಸ್ಟ್ ತುಳಸಿ ದೈ ನಡ್ಪುನಿ ಪೇರು ನೆಯ್ಯಿ ಬುಡ್ರಂಡು ಮುರ್ದಾದ ಹಿರಿಯಾಕುಲು ಮಾತೆಲ್ಲ ಮುಟ್ಟು ತುಳಸಿ ದೈ ನಡ್ಪುನು ನಡ್ದಾಯಕ ತಾರೋಲ್ ತಪ್ಪು ಸುತ್ತ ಕುತ್ತುನಿ ಪಂಡ ವೈಕಲ್ ಆವಂದಿನ ವಸ್ತು ಈ ಸೈತಿನಪಗ ವೈಕಲ ವೀಸಾ ಒಂದ ವಸ್ತು ಮಲ್ಪೊಡು ಪಂಡ ತಾರೋಲ್ ತಾರೋಲ್ ತಪ್ಪುನು ಕುತ್ತುನಿ ಒಂಜಿನೇದಾದ ತುಳಸಿ ದೈಗೆ ಒಂಜಿ ಆಧಾರ ಲಾಂಡ್ ನಿರೆಲ ಬೊಕ್ಕ ಒಂಜಿ ನಂಗೆ ತೂನಾಗ ದೂಪೆ ಅವೇ ಬಾಕಿದೇರ್ದು ವ್ಯತ್ಯಾಸ ತೋಜುಡು. ತುಳಸಿ ದೈತ್ ನೆಡ್ದವರ ಒಂದು ತಾರೋಲ್ ತಪ್ಪಿತ್ತು ನೆಡ್ದವರ ಒಂದು ದೂಪೆ ಅಂದು ಗೊತ್ತಾವಡು ಅಂದ್ ಬೊಕ್ಕ ಅಲ್ತದ ಬೊಕ್ಕ ಬೊಂಡ ದೀಪುನಿ ಬೊಕ್ಕ ಅಕಲ ಇಷ್ಟ ಎತ್ತಿನ ವಸ್ತು ಇಷ್ಟ ಉಂಡ ದೀಪ ಚಾ ತಿಂಡಿಯ ಅವು ಇಷ್ಟ ಉಂಡು ಚಾ ತಿಂಡಿ ಕೆಲವು ಗಂಗಸರ ಪರ್ಪನಾಕುಲು ಅವು ದೀಪೇರು ಐತಕ್ಕ ಊದುವಾತಿ ಪೊತ್ತಾವನಿ ಮೂಜಿ ಸುತ್ತು ಬರ್ತೀನಿ ಬರ್ತದೆ ಐಕ ಕುಚ್ಚುದು ಅಡ್ಡ ಬರುಣಿ ಅಡ್ಡ ಬರುದು ಇಲ್ಲಲ್ಲಿ ಬರ್ತದೆ ಅಕಲ ಕುಚ್ಚಿಗಡ್ಡ ದೆಪ್ಪುನಿ ಕುಚ್ಚಿಗಡ್ಡ ದೆತ್ತಾದ ಮೀದು ಬರ್ಪೇರು ಅಕುಲು ಮೀದು ಬರ್ತಾದ ತುಳಸಿ ಗಟ್ಟೆದಲ್ಪ ದೀಪ ಒಂದು ಪೂರ ದೀದು ಊದುವತಿ ಪೂರ ಪೊತ್ತಾದ ಐನು ಉಲಾಯಿ ಕೊನೊಪುನಿ ಮಲ್ಲ ಮಗಲು ದೀಪ ಬತ್ತುನಿ ಬೊಕ್ಕ ಮಲ್ಲ ಮಗೆ ಚೆಂಬು ಪತ್ತೊಂದು ನೀರು ಪತ್ತೊಂದು ಸುತ್ತು ಒಂದು ಸುತ್ತು ಬರ್ಪುನಿ. ನೀರು ನೀರೆಲ್ಲ ದೀಪನ ಕ್ರಮ ನೀರು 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 ದೀಪನ ನೀರು ದೀಪನ ಐನು ಮೂಜಿ ಸುತ್ತು ಬರ್ತದೆ ಅವ್ರು ಮನೆಟ್ ದೀಪುನಿ ಇದು ಕಾಂಡೆ ಸೂರ್ಯ ಉದಯ ಇರ್ಬೇಕು ಬೈಯಲು ಸೂರ್ಯ ಅಸ್ತ ಮಾಡ್ಬೇಕು 2 ಸಲ ನೀರು ದೀವೋಡು ಐತೆ ಕಾಂಡೆಲ್ಲ ದೀವೋಡು ಕೂಡ ಬೈಯಾಡ್ಲ ಪಗಪ್ಪೋಡ ಇತ್ತೆ ಈ ಪಿಂಡ ಪ್ರಧಾನ ಅಸಂದ ಇಲ್ಲಲ್ಲಿ ಸಾವಿರದ ಬೇಲೆ ಮಲ್ಪುಂಡು ಇತ್ತಂದ್ರೆ ಆನಿ ಬೊಲ್ಪು ಮುಟ್ಟಾಗಲ ದೀವೋಡು ದೀವೋಡು ಆನಿ ಬೊಲ್ಪು ತಾರದಮದಲ್ಲಿ ಗುಪ್ಪುನಿ ಕುತ್ತಿ ಬೊಕ್ಕ ದಿಯರೆಜ್ಜಿ ಐದಕ್ಕ ನಮ್ಮ ಇಲ್ಲಲ್ಲಿ ನೀರು ನೀರಲ್ಲಿ ಕಟ್ಟುನು ಸೂರ್ಯ ಉದಯ ನೀರು ನೀರಲ್ಲಿ ಕಟ್ಟದ ಐಕ್ ಒಂದು ತುಳ್ಳು ಮಜ್ಜಿ ಒಂದು ತುಳ್ಳು ಮಂಜಲ್ ಒಂಜಿ ಬಂಗಾರದ ಉಂಗಿಲ ದಿಯರಳು ಬಟ್ಟಲ್ ಹರಿವಾನಳು ಕುರಿ ನೀರು ಮಂತು ದೀಪುನಿ ಅವಿತ ನೀರು ನೀರೆಲ್ಲ ಪಂಡ ಆಂಜೈನಕ್ಲೆಗ್ ಅತನ ಪೊಂಜೆನಕ್ಲೆ ಮಾತೆರೆಗ್ಲ ಪೊಂಜೆನಕ್ಲೆಗ್ ಮಾತ್ರ ಪೊಂಜೆನಕ್ಲೆ ಮಾತ್ರ ನೀರು ಪಗಪೇರೆ ಅಂಜೈನಕುಲು ಪೊಂಜೆನಕುಲು ಐಟು ಸುತ್ತ ಕುಳ್ಳೋಡು ಇಂದು ಓಲ್ಪ ಒಂದು ಓಲ್ ಇಲ್ಲದ ಉಲಾಯಿಡ ಉಲಾಯಿ ಉಲಾಯಿ ನೀರು ನಿಲ್ಲು ಕಟ್ಟುನ ಉಲಾಯಿ. ಅವು ಇತ್ತ ಕಟ್ಟುನಿ ಪಂಡ ಎಂಚ ಇತ್ತ ನೀರು ನಿಲ್ಲ ಕಟ್ಟುನೆಕ್ ದಾದ ಕ್ರಮ ಉಂಡು? ಐಕ್ ಕಂಗದ ಅಂದು ಮಲ್ಪ ಎಂಕುಲು ನಾಲ್ ಮೂಲೆಗೆ ತಲಕ್ಕೆ ತಲಕ್ಕೆ ಮಲ್ತದ ಐಕ್ ಕುಂಟು ಪಾಡುವ, ಬೊಲ್ದು ವೇಸ್ಟ್ ಕಣಪೇರು ಸುತ್ತ ಪೊಸತ್ ವೇಸ್ಟ್ ಪಾಡುನು. ಬೊಕ್ಕ ಎಂಕುಲ ಮಲ್ಪ ಡೆಕೋರೇಷನ್ ಮಲ್ಪುವ, ಐಕ್ ಅಲಂಕಾರಲು ಪೂತಾನೆ ಕುರ್ಸುಗು ಮಲ್ಪುನಿ, ಕುರ್ಸುಗು ಮಲ್ಪ. ಅಂಚ ಮಲ್ತ ದೀದ್ ಐಕ್ ಫಸ್ಟ್ ಕಂತದ ಕುಕ್ಕು ತಪ್ಪು ಪಿಂಗಾರ ಒಂಜಿ ಚೆಂಬು ದೀಪ ಐಕ್ ಒಂಜಿ ತಾರಾಯಿ ಐನ್ ದೀಪ ನಮ್ಮ ಕಲಶ ದೀಲಕ ದೀಪುನ ಅಂದ್ ಅಂಚ ದೀದ್ ಅಲ್ತದ ಫಸ್ಟ್ಗೆ ಮಲ್ಲಮ್ಮಗೆ ಐನ್ ಪತ್ತೊಂದು ತರೆಕ್ ದೀದ್ ಸುತ್ತು ಬತ್ತದ ಪಿದಾಯಿ ಪೋಪುನಿ, ನೀರು ತಾರದ ಮುದೆಲ್ ಗುಪ್ ನೀರು ದಿಂಜಾವನಿ ಕನಸು ದೀಪುನಿ. ದೀದಾಯ ಬೊಕ್ಕ ಮಾತೆರ್ಲ ಲೋಬನ ಪಾಡ್ರಂಡು ಗೆಂಡಾಗ ಅದು ಆರತಿ ಮಲ್ಪುನಿ. ಆರತಿ ವೈಟ್ ಮಲ್ಪುನಿ ಅವು ಮಣ್ಣದ ಬಾಜನ, ಮಣ್ಣದ ಬಾಜನ ಮಾತೆರ್ಲ ಆರತಿ ಮಲ್ಪುನಿ. ಮಲ್ತಾದ ಪೊಂಜೇನಕುಲ ಪಿರ ಅಂಚೆನೆ ಮಾತೆರ್ಲ ಪಾಡು ಧೂಪ ಬಾರ್ದು ಧೂಪ ಆರತಿ ಮಲ್ಪುನಿ ಮಲ್ತ ದೀಪುನಿ. ದೀದು ಪಿರ ಕುಡೋರ ಅಂಚೆನೆ ಮಲ್ಪೆರಂಡು ನೀರು ಪಗ ಪೆರಂಡು. ಅಂಚ ಮೂಜಿನೇ ಸರ್ತಿ ನೀರು ಪಗತಿ ಬೊಕ್ಕ ಐದು ದುಂಬು ಪೊಂಜೋವು ಮಗಲ ಅತ್ತಂಡ ಬೊಡೆದಿ ಬೊಡೆದಿ ಸತ್ತಂಡ ಅತ್ತಂಡ ಇಜ್ಜಿಂದಂಡ ಮಗಲ ಸೊಂಟೊಡು ದೀದು ಈ ಪೊಸತ್ತು ಕುದುಪೇಡು ಅರಿಬಾರ್ದು ಕುಡುಪು ಕೈಸಟ್ಟಿ ಕೈಲು ತಿಪ್ಪಿದ ಕೈಲು ದೀದು ಪೊಸತ್ತು ಕೈಸಟ್ಟಿ ಪರತ್ರ ಆಪುಂಡು ಅಂಡ ಇತ್ತಿನ ಪೊಸತ್ತಲ ಮಲ್ಪುಂಡು. ಐನು ಎಡತ ಮೇಕೆ ಸೊಂಟ ಹೋಗಿದ್ದು ಮೈತಿದಿ ಲೆತ್ತಂದು ಹೋಪುಂಡು ಮೀಯರೆ. ಐಟಿತ್ತ ಅರಿಪುರ ಪಾರ್ದೆ ಎಪ್ಪಡ ಇಜ್ಜಿ ಪಾರ್ದೆ ಪಾರ್ದೆ ಅರಿ ಪಾರ್ದೆ ಅರಿ ಮೀಯರೆ ಪೋಪುಂಡು. ಮೀದು ಬನ್ನಾಗ ಅರಿ ಬೀಪುನಿ ಮೂಜಿ ಸರ್ತಿ ಅರಿ ಬೀತದು ಆ ಅರಿನ ಪತ್ತೊಂದು ಹತ್ತದು ನೀರಲ್ಲಿ ಅಲ್ಪ ಫಿರ ದೀಪುನಿ. ದೀದು ಪೊಂಜೇನಕುಲು ಪೂರ ಮೂಲ ಅರಿ ಪಾಡ್ಲು ಈ ನೀರು ನೀರಲ್ಲಿ ದೀನಲ್ಪ ಪೊಂಜೇನಕುಲು ಅರಿ ಪಾಡ್ಲು. ದಾಯ ಪಂಡ ದೂಪದಡ ಪೊಂಜೇನಕ್ಲೆ ಬರ್ರ ಇಜ್ಜಿ ದೂಪದ ಕಂಡೋಗು ಪೊಂಜೋ ಜಪ್ಪೆರೆ ಇಜ್ಜಿ ಇತ್ತೆ ಬರುವೆ ಬರ್ಪೇರು ಕೆಲವು ಬರ ಮಲ್ಪೇರು ದುಂಬು ಒಂಜಿ ಮರಣನ್ ಪೊತ್ತಾವನಲ್ಲ ತುಯ್ಯರ ಇಜ್ಜಾನ್ ಪೊಂಜೇನಕ್ಲೆ ಬರ್ರೇನೆ ಇಜ್ಜಿ ಬರ್ರೆ ಇಜ್ಜಿ ದೂರ ಆ ದೂಪದ ಕಂಡ ಬಂಡ ಐಕ್ ಜಪ್ಪೆರ್ನೆ ಜಪ್ಪೆರ್ನೆ ಅವಕ್ಕೆ ಒಂಜಿ ಸಪರೇಟ್ ಉಂದು ದೂಪದ ಕಂಡ ಬಂಡ ಒಂಜಿ ಜಾಗಿತ್ತಿನಕ್ಲೆಗ್ ಐತಾನೆ ಒಂಜಿ ಕಂಡ ದೂಪದೊಟ್ಟು ಐಕ್ ಅಕುಲು ಜಪ್ಪೆರೆ ಇಜ್ಜಿ ಅಂದದಿನ ಪಲ್ಲೆ ಆಯ್ತಾ ದುಂಬುದ ಎಗ್ಗೆ ಪೊಂಜೋಪುರ ಅರಿಪಾರ್ದ ತಾರಾಯಿ ದರ್ತದೆ ಉಲಾಯಿ ಕೊನೋದು ಪೆರೆ ಪೆರೆಪುಣು ಇಲೆಕ್ ಪೆರೆತದು ಬೆಲ್ಲ ತಾರಾಯಿ ಬಜಿಲು ಪಾರ್ದ ಮಿಕ್ಸ್ ಮಲ್ಪೆರೆಂಡು ಮೊಡಪ್ಪ ಜವನ್ ಪೆರೆ ಮೊಡಪಜ್ಜ ಐನ್ ಮಲ್ತದ್ದು ದೀಪುನು ಅವಲೇ ನೀರು ನೆಲದಲ್ಪ ಅಲ್ತದ ಬೊಕ್ಕ ಈ ಅರಿ ಪಾಡಿನ ಪೊಂಜೇನಕುಲು ಪಾಡಿನ ಅರಿನು ದಂಡಿಗೇಡು ಎರಡು ಜನ ಮೆಗ್ಗಿ ಬಲ ಪುಗೇಲು ದೀಪುನು ದಂಡಿಗೇನು ದಂಡಿಗೆ ಏರ್ ಮಲ್ಪುನಿ ಅವು ಆನಿಗೆ ಮಲ್ಪುನ ದಂಡಿಗೆ ಬೊಕ್ಕ ಕುಡೋರ ಗಳಸರೆ ಆನಿ ಮಾತ್ರ ಆನಿಗೆ ಮಾತ್ರ ವೈಟ್ ಮಲ್ಪುನ ದಂಡಿಗೆ ಕಂಗಡು ಕಂಗಡಿ ಮರಸ ಫಲಾಯಿ ಬೊಕ್ಕ ಬೆದುರು ಜಿಂದಂಡ ಲೆಂಕಿರಿ ಪಾಡ್ದು ಐಕ್ ಮಲ್ಪುವ ಅಡ್ಡ ಪುಗೇಲು ದಿಯರೆ ಅಂಚ ಮಲ್ತದು ಐಕ್ ಅರಿ ಮೊಡಪಜ್ಜ ಮಾತ ಐಟ್ ದೀಪುನಿ ದೀದು ಅಲ್ತದ ಪತ್ತೊಂದು ಪಿದಳ್ಳು. ಐನ್ ಏತ್ ಜನ ಪತ್ತೊಂಡ್ರೆ? ಎರಡು ಜನ ಎರಡೇ ಜನ ಎರಡು ಜನ ಪತ್ತೊಂದು ಐನ್ ಪಿದಾಡ್ಲು ಪಿದಾಡ್ದು ಒಂಜಿ ವೇಳೆ ಕಾಸ ಮೆಗ್ಗಿ ಬಲ ಒರಿಯೆ ಮಗೆ ಎಂದಿತ್ತಂಡ ತಿದ್ದಪ್ಪೆ ನೆನಪೆನ ಜೋಕುಲ ಏರ್ಲಾಪುಂಡು ಪಿದಾವು ಪುಗೆಲ್ ಕೊರ್ಪ ಪತ್ತೊಂದು ಪಿದಾಡ್ಲು ದೂಪೆದಡೆ ಪೋಪುನಿ ಪೋದವಳು ಈ ದೂಪೆಗೆ ಮೂಜಿ ಸುತ್ತು ಬರ್ಪುನಿ ಬತ್ತದು ಮೂಜಿನ ಸುತ್ತು ದೂಪೆಡ್ಲ ಪೆದಂಬು ಸುತ್ತು ಬರ್ರೆ ಪೆದಂಬು ಪೆದಂಬು ಸುತ್ತು ಬತ್ತದಾದ ಐನವಳು ದಂಡಿಗೆ ದೆತ್ತದು ತಿತ್ತು ದೀಪುನಿ ದೂಪೆದ ಈ ಅರಿಬಿರ್ಕುನ ದುರ್ಜಿ ಮಲ್ತಿತ್ತಂಡ ಇಲ್ಲ ಗೂಡು ಮಲ್ತಿತ್ತಂಡ ಅಲ್ಪ ದೀಪುನಿ. ಇತ್ತೆ ದುರ್ಜಿ ಬೊಕ್ಕ ಈ ಗೂಡು ಅವು ದುರ್ಜಿ ಏರೆಗ್ ಮಲ್ಪುನಿ ಗೂಡು ಆಂಜೇನಕ್ಲೆ ಗಂಡ ದುರ್ಜಿ ಆಂಜೇನಕ್ಲೆ ಆಂಜೇನಕ್ಲೆ ಗಂಡ ಗೂಡು ಗೂಡು ದೇಲಗೂಡು ಪನ್ಪೇರು ದೇಲಗೂಡು ಪನ್ಪೇರು. ಇತ್ತೆ ದುರ್ಜಿ ಬೊಕ್ಕ ದೇಲಗೂಡು ಈ ದುರ್ಜಿಡ್ಲ ಬೇತೆ ಬೇತೆ ಅಂತಸ್ತು ಬರ್ಪುಂಡತೆ ಅವು ಎಂಚ ಕೊರ್ಂಬ ಬೊಕ್ಕ ಪತ್ತೊಂಜಿ ಪದಿಮೂಜಿ ಮುಟ್ಟ ಮಲ್ಪುಂಡು ಅಡೆ ಮುಟ್ಟ ಮಲ್ಪುಂಡು ಮಲ್ಪುಂಡು ನಾಲ್ ಪೂಕರೆ ನಾಲ್ ಕಡೆಕ್ ನಾಲ್ ಕಡೆಕ್ ಅಂದ್ ಬೊಕ್ಕ ಸುತ್ತಾಗ ಪೀಲಿ ಐಕ್ ಬಂದೋಬಸ್ತ್ ಮಲ್ಪುನಿ ರಡ್ಡ್ ಬಾಕಿಲು ಎದುರೊಂಜಿ ಪಿರ ಒಂಜಿ ಅವು ಎಂಚ ತೆನ್ಕಾಯಿ ಬಡಕಾಯ ಬಾಕಿಲು ಅಂದ್ ನಮ್ಮ ಸೂರ್ಯ ಉದಯಕ್ಕೆ ಆಪೋಸಿಟ್ ತೆನ್ಕಾಯಿ ಬಡಕಾಯ ಅಂಚ ಮಲ್ತದು ಐನ್ ಪಿದೈ ದಂಡಿಗೆ ದೆಪ್ಪುನಿ ಅರಿತಾರದಿ ಅರಿ ಅಂಜೇನಕುಲು ಪೂರ ಅರಿಪಾಡ್ಲು ಪಂಡ ಪೊಂಜೇನಕುಲು ಇಲ್ಲಲ್ ಪಾಡಿಯರು ಆಂಜೇನಕುಲು ಪೂರ ಮೂಲ ಪಾಡಿ ಅರಿಪಾಡ್ಲು ಅರಿ ಪೂರ ಪಾಡ್ದ ಆಯಿ ಬೊಕ್ಕ ಫಸ್ಟ್ಗೆ ಗುತ್ತುದಕುಲು ಇತ್ತ ಗುತ್ತುದಕುಲು ಲೆಪ್ಪೇರು ಇಜಿನ ಪೊದ್ದೇರು ಪರವೂರ್ದಕುಲು ಐದು ಬೊಕ್ಕ ಕುಟುಂಬಸ್ಥರು ಜೋಕುಲು ಅರಿಪಾಡ್ಲು ಪಾಡ್ದಾದು ಐದು ಬೊಕ್ಕ ಇಂದು ಆಯ್ನ ಬೊಕ್ಕ ಪಿರ ಒಂಜಿ ಇಂದು ಮಲ್ಪೆರೆಂಡು ನಮ್ಮ ಅರಿ ಮಾತ ಬಿರ್ಕದು ಮೂಜಿ ಸುತ್ತು ಸರಿ ಇಂಚ ಬರ್ರೆಂಡು ಪ್ರದಕ್ಷಿಣೆ ಬರ್ದು. ಲಾಸ್ಟ್ ಅವು. ಸರಿ ಸುತ್ತು ಬರ್ದು. ನೀರು ತಲ್ತೊಂದು ಬೊಕ್ಕ ಅರಿ ಕಾಯಿ ಕುಂಬಳ ಇದು ಸುಳ್ಳು ಮಲ್ತ್ ಪಾಡ್ನು ಬಚ್ಚಿನ ಬಜ್ಜಿ ಬೇತಿನಿ ಇನ್ನು ಮೂಜಿ ಜನ ಸೇರ್ದು ದಕೊಂದು ಬರ್ಪುನಿ ಎಡತ ಕೈ ಪಿದಾಯಿಗೆ. ಪಿದಾಯಿಗೆ ದಕ್ಕೊಂದು ಬರ್ದು. ದಕೊಂದು ಬರ್ಪುನಿ, ಸುತ್ತು ಮೂಜಿ ಸುತ್ತು ಬರ್ಪುನಿ. ಬರ್ತದೆ ಪಿರಾವ್ ಮೇಯ್ತು ಪೋದು ಕಂಕನೆ ಪಾಡ್ನ ಇನ್ನು ಪಾಡ್ದು ಅಡ್ಡ ಬುರುನು. ಅಡ್ಡ ಬುರ್ದಾದು ಇಲ್ಲಡೆಗೆ ಆ ಮಾತೆರ್ಲ ಪೋಪೇರು ಪೋಡು. ಪೋದ ಬೊಕ್ಕ ಮಲ್ಲ ಮಗೆ ತೂಟೆ ಬರ್ತದೆ ಎಡತ ಕೈಟ್ ಧೂಪ ಮಲ್ಪರುಂಡು ನೆಕ್ ಮಲ್ತದ ಒಂಜಿ ಇರೆ ಪರಿಪೋಡು ಆಯ್ತಾ ಅರಿ ಬಿರಿಕಿ ನಲ್ಪದ ಬರ್ತದೆ ಪೋದು ಮೀದು ಬರೋಡು. ಮೀದು ಬರ್ತದೆ ಮನೆಟ್ಟು ತುಳಸಿ ಕಟ್ಟೆ ಸ್ವಲ್ಪ ಉಂತಾವನು. ಅವಳು ನಮ್ಮ ಅರಿ ಇದು ಬೊಕ್ಕ ಒಂಜಿ ದುಂಬು ಅಡ್ಡ್ಯಾರ ಇದಿನ ಮರಾಯ್ ದುಂಬು ಆಕ್ರಮ ಇತ್ತು ಅದಕ್ಕೆ ಅಡ್ಡ್ಯಾರ. ಅಡ್ಡ್ಯಾರಲು ನೀರು ಒಂಜಿ ಅರ್ಧ ನೀರು ಮೈಪುನಿ, ಐಕ್ ಒಂಜಿ ಲೋಟ ತೆಲಿ, ಒಂಜಿ ತುಂಡು ಉಪ್ಪು, ಮಜ್ಜಿ ಮಜ್ಜಿ ಐಕ್ ಪಾಡ್ನು. ಪಾಡ್ದು ಐತ ತಲಿಪಾಯರಂಡು ಕುಟುಂಬದಕುಲು ನಲ್ಲ ಅಂಚೆ ಮೋನೆ ಬಾರ್ದು ಅಂತೋಳು. ಜೋಕುಲು ಅಕುಲು ಬಂದು ಈ ಮೇಟು ಅಂತೋಳು ಉಂತುದಾಗಲೇ ತಲಿಪು ತಲಿಪಾದ ಏನು ಕಂಕನೆ ಬಾಡ್ನು ಅವಳು. ಪೂರ ಆಯ್ನೆಡ್ದು ಬೊಕ್ಕ ಅನ್ ತಲಿಪಾಯ ಮೂಜಿ ಸುತ್ತು ತಲಿಪಾಯರಂಡು ಇದು ಕಂಕನೆ ಬಾಡು. ಕಂಕನೆ ಬಾಡ್ದು ಏನಿದ್ರು ಬೊಕ್ಕ ಮುಕ್ಕುಲು ಕಕ್ಕೆಯನ್ನು ಇಪ್ಪುನ ಕ್ರಮ. ಪೊಂಜೋಕುಲು ಮಾತ್ರ ಬಲಸರೆ ಪೊಂಜೇನಕುಲು ಉಲಾಯ್ಡ್ ಉಲಾಯ್ಡ್ ತಡ್ಪೆಡೈನು ಮಲ್ಲ ಮಗಲು ಪಿರ ಪಿರ ಈಗಿನ ಬೊಳಿದಿ ಮಲ್ಲ ಪಿರ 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 ಮೈತಿದಲ್ಲ ಲೆತ್ತೊಂದು ಬರೋಳು. ಬಸ್ ಮುಟ್ಟು ಸ್ವಲ್ಪ ಮಗೆ ಉಂಟು ದಿಪ್ಪೇರು ಅರ್ಧ ಸರಿಕ ದೀಪು ಅಲ್ತ್ಕೊಂಡು ಬೊಂಡ ಒಂಜಿ ಧೂಪ ಮಲ್ಪೆರೆ ಒಂಜಿ ಊದುವತಿ ಈಜಿನ ಗೆಂಡದ ಲೋಬನ ಪಾರ್ದು ಪುನದ ಧೂಪ ಮಲ್ತದು ತೆಪ್ಪುಡು ಒಂಜಿ ಚೆಂಬು ನೀರು ಇದು ಮೋನ್ ದೆಕ್ಕುನಿ. ಮೋನ ದೆಕ್ಕದು ಕಕ್ಕೇನು ಉಪ್ಪು ದೀಪುನಿ ಇರೆ ವೈಪುನಿ. ಅವು ಉಂದು ಒಲ್ಪ ದೀಪುನ ಐಟೆ ದೀಪುನ ಅತ್ತು ಇದು ಬೇತನೆ ಪಿದೆ ನಮ್ಮ ಜಾಗೆ ಒಲ್ಪ ಉಂಡು ಅಲ್ಪ ಅಲ್ಪ ಉಂಡು ಅಲ್ಪ ಒಂದು ದೀಪುನಿ. ಈಗ ಅವಳು ಕಕ್ಕೆ ಮುಟ್ಟುಂಡ ಕಕ್ಕೆ ಮುಟ್ಟೋಳು ಮುಟ್ಟಿ ನಿತ್ತುಂಡ ಒಂಜಿ ಸರ್ತಿ ದೀನ ಕುಡೊಂಜಿ ಕಡೆಗೆ ಪಗತ್ತು ದೀಪುನಿ. ಆ ಜಾಗನ ಪಗಪ್ಪೋಡು ಪಗ ಪಗತ್ ದೀದಾಯಕ ಪೆತ್ತಾಗ ಎಂಜಿನಕ್ಲ ದೀವೋಲಿ ಕಕ್ಕೆ ಮುಟ್ಟುಂಡ ದಿಯರಿಜಿ ಈಗಿಂದ ದೀವೋಳು ಅಂತ. ಅಡೆಗೆ ಸಾವುದ ಕಾರ್ಯಕ್ರಮ ಮುಗ್ಗಿಂದು ಬಯ್ಯನಾಗ ಉಲಯಲೆಪ್ಪುನ ಕ್ರಮ. ಉಲಯಲೆಪ್ಪುನ ಕ್ರಮ ಎಂಜಾಕೆಂಡ ಒಂಜಿ ಕೋರಿ ಪೂಜೆ ಕೊಡು ಅಂಜೆ ಗಂಡ ಪೂಂಜೆ ಪುಂಜೆ ಗಂಡ ಪೆರಡೆ ಪುಂಡಿ ಎತ್ತ ಕ್ಯಾಟ್ರಿಂಗ್ ದ ಮಲ್ಪೇರು ಮಲ್ತಲ್ಲ ಇಲ್ಲಲ್ಲ ಇನ್ನೇನು ಮಲ್ಪೊಡಿ ಮಲ್ಪೊಡಿ ಬಲಸಾರೆ ಮಲ್ಪೊಡಿ ಮಲ್ಪೊಡಿ ಬಲಸದಾದ ಫುಲ್ಲು ಬಲ ಇರೆಟ್ ಬಲಸುನಿ ಮನೆ ದೀಪುನಿ ಅಕ್ಕನ ಬಂಗಾರ ಪದ್ದೆಯ ಅಕ್ಕನ ಡ್ರೆಸ್ ಪೊಸತ್ತು ಕಂತಿನ ಇದು ದೀಪುನಿ ಅಂಜೆ ಗಂಡ ಮುಂಡು ಬೈರಸ್ ಪುಂಜೆ ಗಂಡ ಸೀರೆ ಸೀರೆ ಬೊಕ್ಕ ಅಕ್ಕನ ಬಂಗಾರ ಮಾತ್ರ ಮನೆಟ್ ದೀಪುನಿ ದೀದು ಬಲಸದ ಪೂರ ಆಪುನಿ ಪಿದಾಯಿ ಬರ್ಪುನಿ. ಪಿದಾಯಿ ಬರ್ತದೆ ಒಂಜಿ ತೋಪುಡು ನೀರು ಸಾಬೂನು ಬೊಕ್ಕ ಒಂಜಿ ಬೈರಸ್ ಮನೆಟ್ ದೀಪುನಿ. ದೀದು ಮಾತವರ ಪಿದಾಯಿ ಬರ್ಪುನಿ ಬಲಸದ ಪಿದಾಯಿ ಬರ್ತದೆ ದೀಪುನಿ ನಾನು ದೀದು ಉಲಾಯ್ಬೋದು ಪ್ರಾರ್ಥನೆ ಮಲ್ಪುನಿ. ಪ್ರಾರ್ಥನೆ ಮಲ್ತ ಅರಿಪಾಡ್ರೆಂಡು ಅರಿಪಾಡ್ದಾದವರ ಕಂಪ್ಲೀಟ್ ಲೈಟ್ ತೆಕ್ಕಾದು ಪಿದಾಯಿ ಬರ್ಪಣಮ್ಮ. ಪಿದಾಯಿ ಬರ್ತಾದು ಒಂತೆ ಪೊರ್ತಾದ ಲೈಟ್ ಪಾಡ್ದು ತೂನಾಗ ಮೀಚೇರಿನ ಲೈಟ್ ಎಣ್ಣೆದ ಬಸೆ ಒಂದು ದಿಪ್ಪುನು ಪಿದಾಯಿಡ್ ದೀತಿನ ಕೆಲದಕ್ಕೂ ಕುರಿ ನೀರು ದಿಪ್ಪೇರು ನಿಜವಾದ ಕುರಿ ನೀರು ದಿಯರ ಇಜ್ಜಿ ನೀರು ದಿಯೋಳು ನೀರು ದಿಯ ದಯವಂಡ ನಂಗೆ ಗೊತ್ತಾವಡದು ಸಿಗ್ನಲ್ ಐಕ್ ಅಂಚ ಐದು ಬೊಕ್ಕ ಪೋಪುನಿ ಇರೇನು ಒಂಚೂರು ವೈಪುನಿ ವೈಪುನಿ ಮಾತ ಕುಟುಂಬದಕುಲು ಜೋಕುಲು ಮಾತ ಎಲ್ಲ ಕುಲ್ದು ಐನ್ ತಿನ್ಪುನಿ ತಿಂದ ಐನ್ ಮುಗಿಪೋಡು ಲೆಕ್ಕ ಐನು ಕೂಡ ಸಭೆಗೆ ಬಲ ಸೇರಂದು ಹೆಜ್ಜೆ ಅಂಚ ಐದು ಒಣಸು ಕುಲ ಸಾತಿ ಇತ್ತೆ ಆನಿ ಕಾಂಡೆ ಇತ್ತೆ ಮರಣದಾನಿ ಕಾಂಡೆ ಈ ನಮ್ಮ ಕುಂಬುಡ ಕಾಯಿ ಕಡಪುಣಿ ಕ್ರಮ ಉಂಡು ಐಕ್ ಪಜ್ಜಿ ಮಾಡಲು ಮೊಡೆವಳು ಪೊಡಿ ಕಡಪೆರ ಬಲ್ಲಿ ಐನು ಮೊಡೆದು ಅರು ಕಟ್ಟಂದೆ ಮೊಡೆದು ದೀಪುಣಿ ಮುಟ್ಟದ ಬಾಕಿಲ್ಟು ಪಾಡುನು ಪಾಡ್ದಕ್ಕೆ ಕಾಯಿ ಕುಂಬುಡ ಬಾಂಬೆ ದೀದು ಸುತ್ತಿಗೆ ದೀದು ದೀಪ ದೀದು ಊದುವತಿ ಮತ್ತು ದೀದು ಒಂಜಿ ತಲಿಪು ಮೂಜಿ ಸುತ್ತು ಆ ಪೊರ್ತುಗೆ ನಿಕುಲ್ ಬತ್ತಿಪ್ಪೋಡು ಪುಲ್ಯ 5 ಗಂಟೆ ಪುಲ್ಯಕೊಲಗ ಉಪ್ಪೋಡು ಇಪ್ಪೋಡು ಅಂದ್ ಎಂಕುಲು ಅವಲೇ ಕುಲ್ಲೋಡು ಲೆಕ್ಕಾಚಾರ ದಯ ಬಂಡ ಆತ ಬೇಲೆ ಉಂಡು ಐತ ಅವಲೇ ಕುಲ್ದು ಕಟ್ಟುನ ಆತ ದೇಲಗೂಡ ಕಟ್ಟುನ ದಿಪ್ಪು ದುರ್ಜಿ ಕಟ್ಟುನ ಮಾತ ಬೇಲೆ ಉಂಡು. ಅಂಚ ಐಕ್ ಮೂಜಿ ಸುತ್ತು ಮಾತೆಲ್ಲ ಕೊಡತೊಂದು ಬರ್ರೆಂಡು ಮಾತ ಕುಟುಂಬದಕುಲು ಜೋಕುಲು ಮಾತೆಲ್ಲ ಮೂಜಿ ಸುತ್ತು ಇಂಚ ಕೊಡತೊಂದು ಬರ್ಪುನಿ ಬತ್ತಾದ ಮಾತೆಲ್ಲ ಒಂಜೊಂಜಿ ಕಾಯಿನ ಕುಂಬಳದ ಮಿತ್ತಿ ಇದು ಕಡ್ಪೆರಂಡು ಕಡ್ತದಾಯಿ ಬೊಕ್ಕ ಅಪ್ಪೆ ಮೀತ್ತಂದ ಕಡ್ಪೆರೆ ಬಲ್ಲಿ ಪುಲ್ಯಲ್ಲಿ ಇತ್ತಿರ್ನ ಪುಲ್ಯಲ್ಲಿ ಕಡ್ಪೆರೆ ಬುಜಿ ಕೊಡಪೆರೆ ಮಾತ್ರ ಕೊಡಪೆರೆ ಮಾತ್ರ ಅಪ್ಪೆಮ್ಮಗೊಂಜಿ ಕ್ರಮ ಅಂದ್ ಲೆಕ್ಕ ಅಪ್ಪೆಮ್ಮಗೆ ಮಲ್ಪೊಡು ಸೂಕ್ಷ್ಮತೆ ಒಂಜಿ ಬಾರಿ ಸೂಕ್ಷ್ಮತೆ ಬಾಕಿ ದಾಖಲೆ ಗಂಡ ಮಲ್ಪೆರೆಜಿ ಅಪ್ಪೆಮ್ಮಗೆ ಮಲ್ಪೊಡು ಸುರುಕು ಒಂದು ಅಂಚ ಬಾಕಿ ದಾಖಲು ಮಾತ್ರ ಕಟ್ಟು ಮಲ್ಲಮಗೆ ಕಾಯಿಲ್ಲ ಕುಂಬಳ ಒಟ್ಟಿಗೆ ಕಟ್ಸ ಸುಳ್ಳು ಮಲ್ಪೆರೆ ಲಾಸ್ಟ್ ಸುಳ್ಳು ಮಲ್ತದು ಐನು ಮಾತೆಲ್ಲ ಮೂರ್ದು ಕುಳ್ಳುದು ಮೂರೋಡೋರ ಮೂರ್ದು ಬೊಕ್ಕ ಆಯ್ತಾ ಒಣಸು ನಂಗೆ ಶೆಟ್ರನಕ್ಲೆಗೆ ನಾನು ಅಂಚೆಜ್ಜಿ. ಎಂಕ್ ಶೆಟ್ರನಾಕ್ಲೆ ಗಂಡ ದುಮ್ನಾನಿ ಬೂದೆಪ್ಪ ಮಲ್ಪೇರು ಸಾವುದ ದುಮ್ನಾನಿ ರಾತ್ರಿ ಕಾಯಿ ಕುಂಬಳ ಕರ್ತದೆ ಒಣಸು ಅವು ಸಭೆಕಿಜಿ ಪೂಜಾರಿ ನಕ್ಲೆ ಅಂಚತ್ತು ಸಬಲೇರಿ ಪೂಜಾರಿ ಬೆಲ್ಚಡೇರಿ ನಕ್ಲೆ ಇಡೀ ಸಭೆಗೆ ಕಾಯಿ ಕುಂಬಳ ಖರ್ಚಿನ ಒಣಸು ಅಕ್ಲೆಗೆ ಕಾಯಿ ಕುಂಬಳ ಖರ್ಚಿನ ಒಣಸು ಇಜ್ಜಿ ಅಂಚ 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 ಪಂಡ ಒಂಜೊಂಜಿ ಜಾತಿದ ಒಂಜೊಂಜಿ ಒಂಜೊಂಜಿ ವ್ಯತ್ಯಾಸ. ವರ್ಗಕ್ಕೆ ಒಂಜೊಂಜಿ ಕ್ರಮ ಉಪ್ಪುಂಡು. ಈ ರೀತಿ ವಾಮತ ಸಮುದಾಯಗ್ ಇಂಚಿನ ಬೇಲೆಗ್ ಬೇಲೆ ನಾನು ಸಾಧಾರಣ ಮಾತೆಕ್ಲ ಬೋದು ಶೆಟ್ರನಕ್ಲನ ಮಲ್ತದೆ ಬೊಕ್ಕ ಬೆಲ್ಚಡೇರ್ನ ಮಲ್ತದೆ ನಾಯ್ಕೇರ್ನಕ್ಲನ ಮಾತ ಜಾತಿಲ ಮಲ್ತದೆ ಮಲ್ಪಂದ ಜಾತಿ ಓಲಜ್ಜಿ ಓಲೆ ಇಜ್ಜಿ. ಅಂದ್ ಅಂಡ ಲೆಕ್ಕಂಡ ಎಂಕುಲು ಪೂಜಾರ್ಲೆಗ್ ಬೆಲ್ಚಡೇರಿಗೆ ನಾಯ್ಕೇರ್ ಒಂದು ಸಪಲೇರಿಗೆ ಮೂರು ಜಾತಿಗೆ ಮಾತ್ರ ದುಂಬು ಎಂಕ್ಲೆಗ್ ಲೆಕ್ಕ. ಅಧಿಕಾರ ಇತ್ತೆ ಪಂಡ ಕೆಲವು ಊರು ಜನಕ್ಲು ಪೂಜಾರಿಗ್ಲೆ ಗೊತ್ತಿಪ್ಪುಜಿ ಎಂಕ್ಲೇನ್ ಪನ್ಪೇರು ಪೋಡಾಪುಂಡು ಅಂಚ. ಉಂದು ಒಂಜಿ ಸಾವುದ ಕ್ರಮ ಅಂದಾಂಡ ಉಂದೇನು ಬುಡ್ದು ಇತ್ತೆ ನಿಕ್ಕಲ್ನ ಬೇತೆ ಓವು ಮಾತ ಸೇವೆ ದೈವದ ಕೊಡೆ ದೈವದ ಕೊಡೆ ಎಡಿಕೆ ಪೋಂಡ ರಾಜನ್ ದೈವಗೊಂಡ ಬೊಲ್ಗುಡೆ ಎಂಕ್ಲೆಗ್ ಉಂಡು ಪತ್ತೆರೆ ಬೋಲ್ಗುಡೆ ಅಂದ್ ಎಣ್ಣೆ ಪಟ್ಟಿ ಆಂಡ ಎಂಕ್ಲೆಗ್ ಬೊಲ್ಗುಡೆ ಎಂಕ್ಲು ಅಣ್ಣಗುಂಡು ಬೊಲ್ಗುಡೆ ಬೊಕ್ಕ ಎಂಕ್ಲ ಜಾತಿ ಸುಮಾರು ಜನ ಉಲ್ಲೆರ್ ಬೊಲ್ಗುಡೆ ಬತ್ತನಕುಲು ಬೊಕ್ಕ ಮಾತ ದೈವದ ಬೊಲ್ಗುಡೆಲ ಪತ್ತು ಅಂದ್ ಪಂಡ ರಾಜನ್ ದೈವನ ಜುಮಾದಿಗೆ ಉಪ್ಪುಂಡು ಕೊಡಮಂದಾಯಗು ಉಂಡೆ ಅಂಚ ಕೆಲವು ಜಾತಿ ಕೆಲವು ದೈವಲೆಗ್ ಕೆಲವು ನಮ್ಮನೆ ಒಂದು ಇಪ್ಪುಂಡು ಬೊಲ್ಗುಡೆ ಬೊಲ್ಗುಡೆ ಪತ್ತುನ ಅಂಚಿತ್ತ. ಅಂಚ. ಇತ್ತ ನಿಕುಲು ಇತ್ತ ಜೀಟಿಗೆ ಬತ್ತುನ ಎಟ್ಲ ನಿಕ್ಲೆಗ್ ಇತ್ತೆ ವಾ ಮಾತ ದೈವೊಲೆಗ್ ಪತ್ತರೆ ಉಂಡು ಅತ್ತಂಡ ಇತ್ತ ಐತ ಚಾಕ್ರಿ ಮಲ್ಪುನ ಅಂಚಿತ್ತನ ಇತ್ತೆ ಮೂಜಿ ಸಮುದಾಯ ಪರಾವೇರು ಪಂಬದೇರು ನಲ್ಕೆ ಸಮುದಾಯ ಉಂಡು ನಿಕುಲು ಆ ಸಮುದಾಯದಕುಲು ಕಟ್ಟಿನ ನೇಮ ಕೋಲ ನಲ್ಕೆ ದಕ್ಲೆ ಲೆಕ್ಕ ಅಂಡ ಯಾನ್ ಮಾತ ಜಾತಿ ಬರ್ತದೆ ಯಾನ್ ಪಂಬದೇರು ಕಟ್ಟನೆಕ್ಲ ಬರ್ತದೆ ಪರವೇರು ಕಟ್ಟನೆಕ್ಲ ಬರ್ತದೆ ನಿಜವಾದ ಅಂಡ ಇಟ್ಟು ವ್ಯತ್ಯಾಸ ಇಜ್ಜಿ ಇನ್ನು ದುಂಬುದಕುಲು ಇಂಜಿನಕೆಂದ್ರೆ ಈ ಗುತ್ತದಕುಲು ಮಾತ್ರ ಡಿವೈಡ್ ಮಾಡಿ ದೀಚಿನಿ ಅಂದ್ ಜಾತಿಗೆ ನಿಜವಾದ ಅಂಡ ಅಕುಲು ಒಂದು ಮಲ್ಪನೆಕ್ಲ ಎಂಕುಲು ಮಲ್ಪನೆ ವ್ಯತ್ಯಾಸ ಇಜ್ಜಿ ಕೊಳಮನ್ ತಾಯಿ ಬೊಕ್ಕ ಜುಮಾದಿ ಜುಮಾದಿ ಬಂಟೆ ಬೊಕ್ಕ ಇಂಚ ಮಾತ ಇತ್ತಂಡ ನಿಜವಾದ ಅಂಡ ಆನ್ ದೈವ ಏರು ಅಂಜರು ಅತೆ ಅಂದ್ ಅಂಡ ಐಕೆ ವ್ಯತ್ಯಾಸ ದುಂಬುದಕ್ಕಲು ಡಿವೈಡ್ ಮಲ್ದೀತೀನಿ ಆತೆ ಅಂಡ ಯಾನ್ ಮಾತೆಕಲ ಬರ್ತದೆ ಅಂಡ ಕ್ರಮ ಅಂಡ ಎಂಕುಲು ದುಂಬುದ ಲೆಕ್ಕಾಚಾರಡು ಅಂಚ ಅವೇ ಇರ ಮುಲ್ಕಿ ಸೈಡ್ ಪೋಂಡ ಎಂಕಲ ಜಾತಿ ತಕುಲು ನನ್ಗೆ ತಕಲೆ ಜಿಟಿಗೆ ಬರ್ತುಜರು ಪೊತ್ತಾದು ಕೊರ್ಪಿನ ಕ್ರಮ ಪೊತ್ತಾದು ಕೊರ್ಪಿನಿ ಅಕಲ್ನಾಗ ಐಟೆ ಕೊರ್ಪಿನ ಅಕುಲು ರಾಜೇಂದ್ರ ಯೋಗಿ ಜಿಟಿಗೆ ಆತು ಎಂಕಲ ಚೆನ್ನ ಮಗಲ್ನ ಕಂಡನೆ ಅಮ್ಮೆರುಳ್ಳೇರು ಆರು ಮಾತ ದೈವಗಳು ಜಿಟಿಗೆ ಆತು ಪನ್ನಗ ಅಜಾಲೆ ಉಂಡು ಅಜಾಲೆ ಉಂಡು ಪನ್ನಗ ಈ ದೈವಾರಾಧನೆ ಎಂಚ ಅಂದ್ಕೆಂಡ ಪ್ರಾದೇಶಿಕವಾದ ಆಯಾಯ ಊರುಗು ಸಂಬಂಧಪಟ್ಟಿಲಕ್ಕ ವ್ಯತ್ಯಾಸ ಆ ಒಂದು ಪೋಪುಂಡು ಅಂಚಾದ ನಮ್ಮ ಒಂಜಿ ಊರು ಒಂಜಿ ರಾಜ್ಯನು ತೂದು ಇಂಚೇನೆ ಎಂದು ನಮ್ಮ ನಿರ್ಧಾರ ಮಲ್ಪೆರೆ ಆಪುಜಿ. ನಮ್ಮ ಮುಲ್ಪ ಮಾತ ಅಂಚ ಉಂಡು ಮುಲ್ಪದ ಕಟ್ಟು ಅಂಚ ಉಂಡು ನಲ್ಕೆ ಸಮುದಾಯದಕುಲು ಕಟ್ಟುನಂಚಿತ್ತನ ದೈವೊಲೆಗ್ ಮೂಲು ಪತ್ತುನಂಚಿತ್ತನ ನಿಕುಲು ಪತ್ತುನಂಚಿತ್ತನ ಕ್ರಮ ಉಂಡು ಬೇತಗಡೆ ಇತ್ತೆ ಬೈದೆರ್ಲೆನ ವಿಶೇಷವಾದ ಕೋಟಿ ಚೆನ್ನಯರ್ನ ಆ ಗರಡಿದ ಆರಾಧನೆ ಬನ್ನಾಗ ಗರಡಿದಲ್ಲ ಪೂಜಾರಿನ ಗರಡಿ ಇಪ್ಪುಂಡು ಇತ್ತೆ ಅಂಚ ಆತಿನ ಇತ್ತೆ ಅಂಚ ವ್ಯವಸ್ಥೆ ಜೈನರ್ನ ಗರಡಿ ಉಂಡು ಶೆಟ್ರನಕಲ್ನ ಗರಡಿ ಉಂಡು ಇಂಚಿದ ಕುಲೊಂಜಿ ಕಡೆಟ್ ಉಂಡು ಇರ್ನ ಸೂಳೆ ಪದವು ಅವಳು ಮಣಿಯಾನಿನಕುಲು ಮಲ್ಪವುಂಡು ನೇಮ ಪನ್ನಗ ಅಲ್ತ ಆಡಳಿತ ಅಕಲ್ನ ಅಕಲ್ನ ಬೇತೆ ಬೇತೆ ಸಮುದಾಯದ ಕೈಟ್ ಉಂಡು ಅಕಲ್ನ ಅಕಲ್ನ ಸಮುದಾಯಕ್ಕೆ ಅಂಕುಲ ಅಕುಲು ಮಲ್ಪೇರು ಅಂಡ ಬೈದರ್ಲನೆ ಜಿಟಿಗೆ ಯಾನ್ ಬರ್ತದೆ ಅಂಡ ಎಂಕಲ್ನ ನೆತ್ತಕುಲು ಪತ್ತುವೇರು ಇರ ಉಡುಪಿ ಕಟ್ಪಾಡಿ ಅಂಚೆ ಅಡ್ಡುವೆ ಅಂಚಿಗೆ ಪೂರ ಜಿಟಿಗೆ ಪತ್ತುವೇರು ಅಂಡ ಮುಲ್ಪ ಎಂಕಲೆಗ್ ಅಜಾಲ್ ಇಜ್ಜಿ ಆಯ್ತಾ ಇತ್ತೆ ಒಂಜಿ ಒಂಜಿ ಬಾಯಿ ಪಾತೆರ ಉಂಡು ಪಂಡ ಒಂಜಿ ಜಾನಪದ ನಂಬಿಕೆ ಬೈದೆರ್ಲು ಕೋಟಿ ಚೆನ್ನಯರು ಬನ್ನಗ ಪರೇಲ್ ಮಡ್ಡೆಲರನ್ ಲೆತ್ತೊಂದು ಬೈದೇರು ಒಂಜಿ ಜಾನಪದ ನಂಬಿಕೆ ಉಂಡು ಅವು ಎಂಚಿನ ಬಣ್ಣಾಗ ಎಂಕ್ಲೆಗ್ ಶುದ್ಧಗು ಮಡ್ಡೇಲೆ ಒಲ್ಪಾರ್ದು ಬನ್ನಗ ಪರಿಯಾಳ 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 ಬಣ್ಣಾಗ ಶುದ್ಧಗು ಮಡ್ಡೇಲೆ ದೆಯ್ಯಗು ದೊಂದಿ ದೆಯ್ಯಗು ಬೊಲ್ಗುಡೆಗಿಂದು ಅಕುಲು ಪತ್ತೊಂದು ಬೈದಿನಿ ಅಂಚ ಎಂಕ್ಲು ಈ ಊರಿಗೆ ಬೈದಿನ ಒಂದು ಅಂಚ ಇತಿಹಾಸ ಅಂಚ ಮುಲ್ಪ ಬತ್ತನಿ ಅಕಲ್ ನಿರ್ಧಾರ ಬತ್ತನ್ನು ಪನ್ಪಿನ ಒಂಜಿ ನಂಬಿಕೆ ಒಂಜಿ ಒಂಜಿ ಜನಪದ ನಂಬಿಕೆ ಅವು ಅತ್ತು ಕನಸಿನ ಅಂದೆ ಕನಸಿನ ಅಂದೆ ಅಂದೆ ಅವು ಸತ್ಯನೇ ಸತ್ಯನೇ ಐಕಿದಲ್ಲ ಅಂದು ಹೆಜ್ಜೆ ಹೆಜ್ಜೆ ಅಂಚ ಪರೇಲ್ ಮಡ್ಡೆಲ್ ಬಂಡ ಪರಿಯಾಲ ಎಂಕುಲು ಬತ್ತಿದಕ್ಕೆ ಎಂಕ್ಲೆ ಪರೇಲ್ ಮಡ್ಡೆಲ್ ಪನ್ಪಿನಿ ಅಂಚ ಪರೇಲ್ ಪನ್ಪಿನಕ್ಕೆ ಆ ಒಂಜಿ ಹಿನ್ನೆಲೆ ಉಂಡು ಬತ್ತಿನಕ್ಕೆ ಅವೇ ಇತ್ತೆ ದುಂಬುದ ಕಟ್ಟಡ ಜಾತಿ ವ್ಯವಸ್ಥೆಯಲ್ಲಿ ಮಿತ್ತು ತಿತ್ತು ಪನ್ಪಿನ ಅಂಚಿತ್ತನ ಒಂಜಿ ತಾರತಮ್ಯ ಇತ್ತುಂಡು ಅಂಡ ಇನಿ ಕೋಡೆ ಅವು ನಮಕ್ ಉಂಡು ಇನಿಲ ಉಂಡು ಉಂಡು ಉಲತ್ತಲ ಇದು ಉಂಡು ಉಂಡು ಪಿದಾಯಿ ತೋಜುನಕ್ಕೆ ಈ ಜಾತಿ ಅಂಚ ಇತ್ತುಂಡು ಇತ್ತ ನಮ್ಮ ಇಡೀ ವ್ಯವಸ್ಥೆ ತುಳುನಾಡದ ಅಂಚೆ ಎಂಕ್ಲೆಗ್ ದುಂಬು ಪೋಂಡ ಎಂಕ್ಲೆಗ್ ಮಡಲ್ ಕೊರು ಅಂತೇಳಿ ಕುಲ್ಲರೆ ದುಂಬುದ ಒಂಜಿ ಒಣಸು ಕೂಲೊಂಡ ಎಂಕ್ಲೆ ಬೇತೆ ಪಂತೆ ಕೊರೊಂತೇರು ದುಂಬು ಇತ್ತ ಉದಾಲಜ್ಜಿ ಬಟ್ಟಲು ಪೋಂಡಲ ಒಟ್ಟಿಗೆ ಒಣಸು ಮಲ್ಪುಲಿ ಅಂಚ ದುಂಬುದ ಅಂಚ ಇತ್ತಂದು. ಎಂಕ್ಲೆ ಪಜೆ ಕೊರ್ಪುನ ಕ್ರಮ ಅಂದಜ್ಜಿ, ಎಂಕ್ಲೆ ಮಡಲ್ ನಲ್ಕೆ ತಕ್ಲೆಗಲ್ಲ ಮಡಲ್ ಒಡೆತಿನ ಮಡಲ್ ಕೊರ್ಪುನಿ ಐತು ಕುಳ್ಳೋಡು ಅಂಚ. ನಗ ದುಂಬುದ ವ್ಯವಸ್ಥೆ ಅಂಚ ಇತ್ತು, ಅಪ್ಪಗ ಅನುಕೂಲ ಅಂಚೆ ಇತ್ತೀನಿ. ಪಂಡ ಪಜೆನೇ ಕನಪುನಿ ದುಂಬುದ ಒಲಿತ ಪಜೆ ಮಾತ ಉಪ್ಪುನಿ, ಇರ ಪುಲ್ಲುದ ಪಜೆ ಇಜ್ಜಿ. ಅಪಗ ಅವು ಲೆಕ್ಕದ ಇಪ್ಪುನಿ, ಐನ ಇಂಚಿ ಪಿದೆಗೆ ಕೊರ್ನು ಉಲಾಯಿಗೆ ಬೋಡಾಪುಂಡು. ಅಂಚ ಪಂಡ ಆ ವ್ಯತ್ಯಾಸ ಇತ್ತು, ಆ ವ್ಯತ್ಯಾಸ ಇತ್ತು. ಇತ್ತೆ ನಮ್ಮ ಮಡಿವಾಳ ಸಮುದಾಯಕ್ಕೆ ವಿಶೇಷವಾದ ಆರಾಧನಾ ಶಕ್ತಿ ಪಂಡವು ಒಂಜಿ ಸಮುದಾಯಕ್ಕೆ ಆರಾಧನಾ ಶಕ್ತಿ. ಸಮುದಾಯಕ್ಕೆ ಆಧಾರ ಅಂದು ಓಲ ಇಜ್ಜಿ, ಓಲ ಇಜ್ಜಿ, ನಮ್ಮ ಕುಟುಂಬದ ಅಧಿಕಾರನೇ ಅಂದ್ ಕುಟುಂಬದ ಅಧಿಕಾರ ದೈವಲೆ ಅಂಡ ನಿಜವಾದ ಅಂಡ ಎಂಕ್ಲೆಗಿಂದು ಓ ಗೊತ್ತುಂಡೆ. ಇತ್ತೆ ನಮ್ಮ ಮಡಿವಾಳ ಸಮುದಾಯಡ್ ಈ ನಮ್ಮ ಕುಂಟುದ ಬೇಲೆ ಮಲ್ತೊಂತೀನಿ ಅವು ಏರ್ ಪಾಡಿ ಮಡಿವಾಳ ಏರ್ ಮಲ್ತೊಂದಿತ್ತನ ಅನ್ಸುತ್ತಾನೆ. ಅವು ನಿಕುಲು ಹೌದಾ? ಎಂಕುಲು ಕುಜಲ್ ಕುಚ್ಚಿ ಗಡ್ಡದ ಪುಣ ಬೇಲೆ ಮಲ್ಪುವ, ಕುಚ್ಚಿ ಗಡ್ಡದ ಒಂಜಿ ಕಸು ಕೂಡ ಅವಲು ಒಂಜಿ ವೃತ್ತಿ, ಎಂಕಲ್ ವೃತ್ತಿ ಅವೇ ಜಾತಿ ಕಸಬು ಅಂಚಾದ್ ಆ ಬಾಲದೀಪನ ಅಂಚಿತ್ತಿನ ಬೇಲೆ ಬೆಂದು ಅಕಲ್ನೆಟ್ ಅಕುಲು ಇಸ್ತ್ರಿ ಮಾತ್ರ ಕುಂಟು ಮಡಿ ಮಲ್ಪುಣ ಮಾತ್ರ, ಅಕಲಿಗೆ ಭಂಡಾರಿ ಬರೋಳು ಪಂಡ ಕುಚ್ಚಿಗಡ್ಡದ ಪುಣ ಭಂಡಾರಿ ಮಾತ್ರ ಭಂಡಾರಿ ಬರ್ತದೆ. ಎಂಕಲ್ ನೆಟ್ ಎಂಕುಲು ಅವೇ ಪಂಡಿದ್ದಾನೆ, ಎಂಕಲಿಗೆ ಆಚಾರ್ಯಜ್ಜಿ ಕಂಗದ ಬೇಲೆ ಮಲ್ಪುಂಡ ಜೀಟಿಗೆ ಬತ್ತುಂಡ ಎಂಕುಲು ಕುಂಟು ಪಾಡುಂಡ ಎಂಕುಲು ಬೊಕ್ಕ ಭಂಡಾರಿಲೇ ಎಂಕುಲೆ ಎಂಕಲ್ನ ಮಾತ್ರಲೇ ಎಂಕುಲೆ. ಅಕಲ್ ನೆಟ್ ಅಕಲ್ ಮೂಜ್ ಜಾತಿ ಬರೋಳು, ಎಂಕಲ್ ನೆಟ್ ಒಂದು ಪೂರ. ಇತ್ತೆ ದುಂಬು ಈ ಮರಣಗು ಬಾಡ್ನಂಚಿತನ ಕುಂಟು ಇತ್ತೆ ನಮ್ಮ ಪೊತ್ತವ ದುಂಬುದ ಕಾಲೋಡು ಪೊತ್ತವ ಒಂದು ಇಜ್ಜ ಐತನೇ ಕೊಡಿತ ಕುಂಟು ಮಲ್ಪು ಅವು ಒಂಜಿ ಜನಕ್ಲೆಗ್ ಬಾರಿ ಐತನೇ ಒಂಜಿ ತುಂಡು ಕುಂಟಾಂಡಲ ಎಂಕಲ್ನ ಕೊಡಿತ ಕುಂಟುಗು ಬೂರೋಡುಂದು ಲೆಕ್ಕ, ಜೀಟಿಗೆ ಗಂಡಲ ಐತೊಂದು ತುಂಡು ಕುಂಟಾಂಡಲ ಬೂರೋಡುಂದು ಲೆಕ್ಕ ಎಂಡಂಡು ಯಾನ್ ಪಾಡುವೇನೆ ಪನ್ನಗ ಇನಿ ದಾದಾತನ್ ಪಂಡ ಇನಿ ಎಂಜಾತನ್ ಪಂಡ ಕುಟುಂಬದಕುಲು ಬನ್ನಾಗ ಪೂರ ಕುಂಟು ಕನ ಪೇರು ಐನ್ ಮಾತೆಲ್ಲ ಕಾಟೋಗಬಾರ್ದು ಪೊತ್ತವನ ಕ್ರಮ ದುಂಬು ಅಂಚತ್ತ ಐನ್ ಕೊನೋಡು ಎಂಕ್ಲೆ ಕೊನೆಯರೆ ಅವೆ ಐನ್ ಕೊನೋದು ಐನೇ ಕೊಡಿ ಅಡಿಕ್ ಗಳಸೊಂದು ಪನ್ನಗ ಗಳಸೋಡೆ ಗಳಸೋಡೆ ಪನ್ನಗ ಒಂಜಿ ಮಡಿ ಪಂಡ ಐಕ್ ಇತ್ತಿನ ಪ್ರಾಮುಖ್ಯತೆ ನನೊಂಜೆಕ್ ಬಾರಂದನೆ ಇನಿ ನಮ್ಮ ಐನ್ ಪಣ್ಣಂದ ಅಂಡ ಮುಕುಲ್ ದಾದ ಪಾತೆರ್ವೆರಿಂದ ಅವು ಅಂಡ ವಾಸ್ತವ ಸತ್ಯ ಅವು ಐನ್ ನಮ್ಮ ಐಕ್ ಗಳಸೋ ಗಲಸೋಡೆ ಗಲಸಿಂದನೇ ಅವು ಶುದ್ಧ ಅಂದ ಲೆಕ್ಕ, ಕರೆಕ್ಟ್ ಅಂದ ಲೆಕ್ಕ. ಜೀಟಿಗೆಗೆ ಒಂದು ತುಂಡು ಕುಂಟಲ್ಲ ಪಾಡೋಡೆ ಕೊಡಿಯರಿತ ಕುಂಟುಗಳಾತೆ ಒಂಜಿ ತುಂಡು ಯಾನ ಇತ್ತ ಪೊಸತ ಕುಂಟು ಮಲ್ಪಂಡ್ಲ ಯಾನೈಕ ಒಂಜಿ ತುಂಡು ಕುಂಟಾಂಡಲ ಪಾಡುವೇನೆ ಅಲ್ಲ ಬರೀ ಕಂಡಲ ಒಂಜಿ ಕಡೆ ಒಂಜಿ ಕಡದು ಬಿಡ್ಪೆ ಹಿರಿಯಾಕಲ್ನ ಒಂಜಿ ಬತ್ತಿನ ಅಂಚಿತ್ತನ ಸಂಪ್ರದಾಯ ಅಂದ್ ಕೆಲವು ಕಡೆ ಕೇನುವೇರು ಪಾಡ್ದಾನೆ ಈ ಮರಣದ ಕುಂಟು ಉಂಡಾಯ ಅಂತ ಕೇನುವೇರು ಕೆಲವು ಗುತ್ತದ ಇಲ್ಲಡೆ ಪೋಪೆ ಅವಳು ಕೋಲಗು ಮರಗಡ ಬಂಜಿನ ಕೋಲದಲ್ಪ ಆರು ಕಿಶೋರನೇ ಕುಶಾಲಗ ಎಂಕ ರಿಯಲ್ ಅದ ಕೇನ್ನಾರು ಪಾಡ್ದಾನೆ ಮರಣದ ಕುಂಟು ಪಾಡ್ದತ್ತ ಇದನ್ನ ಪಂಡ ಆರೊಂಜಿ ಕೇನ್ ಆತಿ ಪಂಡ ಐತ ಬಗ್ಗೆ ಆ ತೆರಿದಿತ್ತನ್ನ ಮಾತ್ರ ಆ ತೆರಿನಕ್ಲು ಮಾತ್ರ ಕೇನಾರ ಸಾಧ್ಯ. ಬಹುಶಃ ಒಂದೊಂದು ಸೂಕ್ಷ್ಮ ಸಂಗತಿ ಇನಿ ಒಂದು ಓಲೆ ಏರೆಗ್ಲ ತೆರಿಯಂದಿ ನಾವು ದಾಯಂದು ಕೆಂಡ ಮರಣದಲ್ಪ ನಮ್ಮ ಕೊನೊಪ್ಪಿನ ಪೂರ ಸ್ಮಶಾನಾಗ ಅವಳು ಇತ್ತಿನೇನು ದಕ್ಕಂಡು ಬತ್ತಂಡು ಬೊಕ್ಕ ಮಾತ್ರ ಪೊತ್ತಾಂಡ ಕುಂಟು ದೀದಿ ಇಪ್ಪೇರು ಅಲ್ಲ ವಾರ ತಿಮ್ಮಪ್ಪನೆ ಕೊನೊಪ್ಪೇರು ಕೊನೊಪ್ಪೇರು ಅಲ್ಲ ಒಂಜಿ ರಡ್ಡು ಗಡ್ಡೆ ತಿಕ್ಕುಣೆ ಎಂಕ್ಲೆ ಮಾತ ಕಡೆ ತಿಕ್ಕುಜಿ ಕೆಲವು ಹೆಚ್ಚಾದ ಮಸಾಲೆಗೆ ಕೊನೊಪ್ಪುನತಿ. ಇನಿ ಧೂಳೆಪ್ಪ ಬೂದೆಪ್ಪ ಮಲ್ಪುನ ಕ್ರಮಕ್ಕುಲ ಇನಿ ಶುದ್ಧ ಮಲ್ಪುನ ಕ್ರಮಲ ಇಜ್ಜಿನಿ ದೇವಸ್ಥಾನದ ತೀರ್ಥನ ಎರಡಲ ಕನಪಾಯರು ಐನೆ ತಲ್ತೇರಿ ನಿಜವಾದ ಪವಿತ್ರ ಅಂತ ಪಂಡ ನಿಕುಲ ಮುಕ್ಕಣ್ಣ ಮೂಜಿ ಕಣ್ಣ ಫಲತ ತಾರಾಯಿಡು ತಲಿಪುನ ತೀರ್ಥ ಐಕ್ ಬಚ್ಚಿರ ಬಜ್ಜೆ ಪತದ ಎಂಚನೆ ಶುದ್ಧ ಶುದ್ಧ ಅಂದ ಲೆಕ್ಕ ಆವಡೆ ದೈವ ದೇವರಿಗೆ ಪೂರೈರೆಗಳ ಎಂಕುಲು ತಲಿಪು ಮಲ್ತ ಅವಳು ನಮ್ಮ ಒಂಜಿ ಇಲ್ಲಲ್ಲ ದೈವ ದೇವರು ಉಂಡಾಂಡ ಎಂಕುಲ ಸಾನದ ಲೈಬಕ್ಕು ತಲಿಪು ಮಲ್ಪುವ ನಿಕ್ಲೇ ಪತ್ನಾಜ್ ದಿನ ಪೊಗ್ಗೆರೆಜ್ಜಿ ಅಂದ್ ಎಂಕ್ಲೇ ತಲಿಪು ಮಲ್ಪೊಲಿ ಯಾಕೆ ಅಂತ ಒಂಜಿ ಅವಕಾಶ ಅವಕಾಶ ಉಂಟು. ಒಂದು ನಮ್ಮ ದೈವ ಆರಾಧನೆ ಬೊಕ್ಕ ತುಳುನಾಡದ ಆಚರಣೆ ಪುಟ್ಟಿನ ಹಿಡ್ದು ಸೈಪುನಾಡೆ ಮುಟ್ಟ ಇತ್ತಿನ ಅಂಚಿತ್ತಿನ ಈ ಮೂಲ ಏರುಲ್ಲೇರಿ ಈ ನಮ್ಮ ಅಳಿಯ ಕಟ್ಟದಲಕ ಬರಪುನ ಅಂಚಿತ್ತಿನ ಅಕಲ್ನ ಆರಾಧನೆ. ಇನಿ ಅಳಿಯ ಕಟ್ಟು ಬೊಕ್ಕ ಮಕ್ಕಳ ಕಟ್ಟು ಅವು ಬೆರಕೆ ಆತನ ಇದಕ್ಕೆಲ್ಲ ಅನುಭವ ಗಿಪ್ಪು ಇತ್ತ ದಾದ ಅಂದ್ಕೆಂಡ ದುಂಬು ಸಾವು ಈ ರೀತಿ ದಾದ ಪಂಡರ್ ಆ ಒಂದು ನೀರು ನೀರೆಲ್ದು ಇಪ್ಪನ ಅರಿ ಬಿರ್ಕುನ ಇರ್ದ ಬೊಕ್ಕ ಕಕ್ಕೆ ನರಮಾನ್ಯಾಗ ಮೂಜಿ ಸತ್ಯ ಅರಿಪಾಡ್ಯಾರೆ ಎಂದು ನಮ್ಮ ಹಿಂದೂ ಶಾಸ್ತ್ರ ದುಂಬುದ ಮೂಜಿ ಸರ್ ಹಿರಿಯಾಕಲ ದುಂಬದ ಶಾಸ್ತ್ರ ಯಾಕೆಂದ್ರೆ ಪುಟ್ಟಿನಾಯಕ ಮೂಜಿ ಸತ್ಯ ಅರಿಪಾಡ್ರೆ ಫಸ್ಟಿಗೆ ಒಂದು ಪೆದ್ದಿನಪ್ಪಗ 5 ಬೊಕ್ಕ ಕಜಂಬು ಹತ್ತಂಡ ಕರ ಬತ್ತಾವು ನಾವು. ತತ್ತನ್ನ ಮದುಮೆಗೆ ಒಂಜಿ ಮನುಷ್ಯಗ ಮದುಮೆಗೆ ಅರಿಬಾರ್ದು, ಲಾಸ್ಟಿಗೆ ಸಾವು ಅರಿಬಾರ್ದು ಅಂಚ. ಆ ಮೂಜಿ ಸರ್ತಿ ಮಾತ್ರ ಪಾಡ್ರೆ. ಇನಿ ಇತ್ತೆ ಸಾವುದೆಟ್ಟು ನಿಜವಾದ ಕ್ರಮ ಆತು. ಈ ಪಿಂಡ ಪ್ರಧಾನ ಪೂರ ನಮ್ಮೆಟ್ ಇತ್ತಿನ ಅವತ್ತು ಇನಿತ ಪೂರ ಬೆರಕೆ ಆತನ್. ಪಿಂಡ ಪ್ರಧಾನ ಅಂದ್ ಪಂಡ ಎಂಚ ಅಂದಕೆಂಡ ಅವು ಮಕ್ಕಳ ಕಟ್ಟಡಿ ಇತ್ತಿನ ಅಂಚಿತ್ತಿನ ಕ್ರಮ. ಐನು ಕೂಡ ನಮ್ಮ ಬತ್ತದ ಪಿಂಡ ಬುಡ್ದು ಪಿಂಡ ಪ್ರಧಾನ ಮಕ್ಕಳ ಕಟ್ಟಡ್ಲ ಇಜ್ಜಿ. ಪಿಂಡ ಪ್ರಧಾನ ಪನ್ಪುನ ಕ್ರಮ ಎಂಜಿನ ಅಂದ್ ಕೇಂಡ ಕಾಶಿ, ರಾಮೇಶ್ವರ, ಗೋಕರ್ಣ ಇಂಚ ಪೂರ ಪೋಂಡ ಹಿರಿಯಾಕ್ಳಿಗೆ ನಮ್ಮ ಅಜ್ಜ ಪಿಜ್ಜೆ ಏರೇ ಸಾಯ್ತಿತ್ತಿನಕ್ಲೆ ಪಿಂಡ ಬುಡ್ಪುಣಿ ಪಂಡ ಈ ಅರಿತ ಉಂಡೆ ಒಂದು ಲುಪ್ಪುದ ಉಂಡೆ ಮಲ್ತ್ ದೀಪುನಿ ಏತ್ ಜನಕ್ಕೆ ಅಂದ್ ಏತ್ ಜನಕ್ಕೆ ದೀಪೇರು. ಅವು ಮೊಕ್ಕಳು ಎರುನುಗೊಂದು ಪಿಂಡ ಬುಡ್ಪುನ ಕ್ರಮ ಅವು ವಿರೋಧನೇ ಯಾನೈಕೆ ಪಾತೇರು. ಯಾಕೆಂದ್ರೆ ಅರ್ಥ ಇಜ್ಜಿ, ಅದೇ ಐಕೆ ಅರ್ಥನೇ ಇಜ್ಜಿ. ಇತ್ತೆ ಕೆಲವೊಮ್ಮೆ ಪಿಂಡ ಜನಕ್ಲೇತ ಪ್ರಧಾನ ಅವೇ ಅರ್ಥನೇ ಬೋಡಾತನ ಇಜ್ಜಿ. ಜನಕ್ಲೇತ ಅವೇ ಬೋಡಾತನ. ಆಂಡ ತೆರಿನಂಚಿತ್ತಿನ ಅಲ್ಪ ಏರು ಪುರೋಹಿತರ್ಲೇರು ಅಕುಲು ಪನ್ಪೇರು ನಿಕುಲು ನೇನು ಕೊನೋದು ಐಕ್ ಬಿರ್ಕಲೆ ಬೊಕ್ಕ ನಿಕುಲು ಬೈಯಾಡು ಮಲ್ಪುನ ಅಂಚಿತ್ತನ ಅಡೆಗ್ ಅಕ್ಲೆಗ್ಲ ಗೊತ್ತುಂಡು. ಒಂಜಿ ಪ್ರಶ್ನೆ ಬೋದು ಕೇಂಡಲ್ಲ, ನಿಕುಲು ಸಾವು ಎಂಚ ಮಲ್ತಾರೆ ಸೈತ್ನಕ್ಲಿಗೆ ಸಾವು ಸರಿಯಾತಿಜ್ಜಿ ಇಜ್ಜಿ ಎಂಕುಲು ಇಂಚ ಇಂಚ ಮಲ್ತ ಅಂಚಂಡ ಸರಿಯಾದ ಇಪ್ಪೋ ಅನ್ಪೇರು. ಪ್ರಶ್ನೆ ತಪ್ಪುನಲ್ವ ಹಿರವರ್ಪಿ ಕುಡಾರ ಸರಿಯಾತ. ಒಂಜಿ ಸಾವೆತ್ತಿ ತೂಪುನ ಕ್ರಮ ಅಂದಿತ್ತನತೆ. ಸಾವೆತ್ತಿ ಒಂಜಿ ತಾರಾಯಿಡ್ ದಾದಾಂಡಲ ಅಂದು ಆತಂಡ ಇಜ್ಜ ಅಂದ್ ಕೊನ ಅವು ಸಾವುದಾನಿ ಈ ಕೊಲ್ಲಿ ತಲಿಪು ಅಂದ್ ಮಲ್ಪೆರುಂಡು. ಈ ಕೊಲ್ಲಿ ತಲಿಪು ಆಯ್ನ ಬೊರ್ಕ ಅಟಿಲ್ ತಲಿಪು ಅನ್ಪೇರೆ. ಆ ಅಟಿಲ್ ತಲಿಪು ಆಯ್ನ ಬೊಕ್ಕ ಬತ್ತದ ಅದು ಕಿರ್ಚಿದ ತಾರಾಯಿ ಐಕ್ ಮಾತೆಲ್ಲ ಸೇರಿ ದೇಶ ಪಾಡ್ಲು ಪಾಡ್ದು 14 ದಿನ ಕರಿನಿತ ಮನದಾನಿ ಪೋದು ಕೇನು. ಐಕ್ ಸಾವೆತ್ತಿ ತೂಪುನಿ. ಸಾವು ಅವು ಇತ್ತೆಂಜಿನ ಕೇಂಡ ಪೂಜೆ ಪದಾನಿ ಪೋಪೇರು ಕೇನರೆ ಎಲ್ಲ ಪಿಂಡ ಪುಡ್ನಾಗ ಐಕ್ ದಾಲ ಇತ್ತನ ಪೂಜೆ ಮಲ್ಪುಗಾಯ ಅಂದ್. ಮೂಲು ಉಲಾಯಿ ಸೇರಾವನಡೆ ಮುಟ್ಟದ ಆ ಕಾರ್ಯಗಳು ನಡಪಂದೆ ಅವು ಪರಿಪೂರ್ಣ ಆಯರೆ ಸಾಧ್ಯ ಇಜ್ಜಿ. ಪಿಂಡ ಬುಡ್ಲು ನಿಜವಾದಂಡ ಉಲಾಯಿ ಲೆಪ್ಪುನ ಕ್ರಮ ಮಲ್ಪೆರೆ ಇಜ್ಜಿ. ಮಲ್ಪೆರೆ ಇಜ್ಜಿ. ಯಾಕೆಂಡ ಅವೇ ನಮ್ಮಲ್ಲಿ ಕಡಪುಡ್ಲಕ್ಕ ಅಂದ್ ಲೆಕ್ಕ ಕಡಲಿಗೆ ಬುಡ್ತಾಂಡು. ಇತ್ತ ನಮ್ಮ ಮಾತೆಲ್ಲ ಬೆರಕೆ ಮಲ್ತೊಂದುಲ್ಲ, ಅಂಚಿಲತ್ತು ಇಂಚಿಲತ್ತು ಮಾತಲ್ಲ ಬೆರಕೆ ಆತ ಅಂಚಾತನು. ತಿಮ್ಮಪ್ಪಣ್ಣ, ನಮ್ಮ ಈ ತುಳುನಾಡದ ಆರಾಧನೆ ಪರಂಪರೆಡು ಒಂಜಾತ್ ಮದೆಕ್ ಪೋನುಂಡು. ಕುಡೋರ ಕೆಲವಿತ್ತ ಯುವ ಸಮುದಾಯ ಆಸಕ್ತಿ ಮನ್ಪುಗ ಪನ್ಪಿನ ಅಂಚಿತ್ತಿನ ಒಂಜಿ ಪ್ರೇರಣೆ ತಿಕ್ಕೊಂದುಂಡು. ಪ್ರೇರಣೆ ತಿಕ್ಕೊಡುಲ್ಲ ಮಲ್ಪೊಡುಂದಾಂಡಲ ಇನಿ ನಿಖಿಲಂಚಿತ್ತಿನ ಹಿರಿಯಾಕುಲು ಜವನೇರಿಗೆ ಪಂಡುದು ಕೊರ್ಪಿನ ಅನಿವಾರ್ಯ ಉಂಡು. ಇನಿತೆ ಒಂಜಿ ಮದಿಮೆ ಮಲ್ಪೊಡು ಅಂದಾಂಡ ಇನಿ ಮದಿಮೆ ಮಲ್ಪುನಾಕುಲು ಅಲ್ಪ ಇಜ್ಜೇರು, ಆಯ್ತಾ ಕ್ರಮ ಗೊತ್ತಿತ್ತನಾಕುಲು ಇಜ್ಜೇರು, ಮಲ್ಪಾವನಾಕುಲ ಧೈರ್ಯ ದುಂಬರೊಂದಿಜ್ಜ. ಅಂಚಾದ್ ಇತ್ತ ಆಯಾಯ ಸಮುದಾಯದ ಕುಲ ಕಸುಬು ಅತ್ತಂಡ ಅಕಲ್ನ ಒಂಜಿ ಸಂಪ್ರದಾಯದ ಅದೊಂಡ ಒರಿಯೋಡು ಅಂದಾಂಡ ಈ ಯುವ ಸಮುದಾಯಕ್ಕೆ ಐನೊಂಜಿ ತೆರಿಪಾವನಂಚಿತ್ತಿನ ಅಗತ್ಯ ಉಂಡು. ಈರ ಸಂಪ್ರದಾಯನ ಮಲ್ತದಾರೆ ಅಂದು ಇಲ್ಲ ಮದ್ಮೆಗೆ ಈ ಸಂಪ್ರದಾಯನ ಮಲ್ತದಾರೆ. ಅವೇ ಪನ್ನಗ ಅಂದೇನು ನಮ್ಮ ತೆರಿನಾಕುಲು ತೆರಿಯಂದಿನಕ್ಲೆ ಪನ್ನೊಂದು ಬತ್ತಂಡ ಖಂಡಿತವಾದ ದುಂಬುದ ದಿನೊಟ್ಟು ನಮ್ಮ ಆ ಒಂಜಿ ಗತ ಪರಂಪರೆಯನ್ನು ಒರಿಪಾಯರೆ ಸಾಧ್ಯ ಉಂಡು. ಈ ಕಾರ್ಯಕ್ರಮದ ಅಕೇರಿಗೆ ಪನ್ಪುನಿಂದಾಂಡ ಇಡೀತ ತುಳುನಾಡದ ದೈವಾರಾಧನೆ ಒಂಜಿ ರೀತಿಡು ಒಂಜಿ ಆರಾಧನೆ ಪರಂಪರೆಡು ಭಾರಿ ಪ್ರಾಮಾಣಿಕವಾದ ನಿಷ್ಠೆ ಪ್ರಾಮಾಣಿಕ ಇತ್ತುಂಡಲ ಓಲ ಆಡಂಬರ ಜಾಸ್ತಿ ಆವೊಂದುಂಡು ಒಂದಿರೆಗ್ ತೋಜೊಂದಿಜ್ಜ ಉಂಡು ಅವನುಂಡು ಅವನುಂಡು. ನೇನು ಎಂಚ ಸರಿ ಮಲ್ಪೊಲಿ ಐನು ಸರಿ ಮಲ್ಪೆರೆ ಇತ್ತದ ನಮ್ಮರ್ದು ಸರಿ ಮಲ್ಪೆರೆ ಆಪುಜ ಇನ್ನು ಅವೇನು ಸರಿ ಮಲ್ಪುಂಡು ದೈವದ ನೆಟ್ಟು ದೈವದ ಆರಾಧನೆ ನೆಟ್ಟೆ ಮಲ್ಪೊಡತ್ತಂದೆ ನಮ್ಮ ಪಂಡದು ಸರಿ ಮಲ್ಪೆರೆ ಅವು ಪಂಡ ಪನ್ಪೇರೆ ಇಂಜ ಆಗ ಎಂಜಿನ ಮಡ್ಡೆಲ ಎಂಜ ಗೊತ್ತ ಕುಲ್ಲರಿಯರ ನಮ್ಮ ಮಲ್ಪುಗ ಆ ಪಾತೆರ ಬರ್ಪುಂಡು. ಒಂದೆನಿತ ಏರು ಏರು ಸರಿ ಮಲ್ಪೊಲಿ ನಮ್ಮ ಈ ಸಮುದಾಯನೇ ಸರಿ ಮಲ್ತೊಂದು ಬರೋಳತ್ತಂದೆ ಐನು ಒರಿಯರಿ ಇಂಚ ಪಂಡದು ಸರಿ ಮಲ್ಪೆರೆ ಆಪುಜಿ. ಇತ್ತೆ 14 ವರ್ಗದಕುಲ್ಲ ಸೇರ್ದು ಇತ್ತೆ ಒಂಜಿ 14 ವರ್ಗ ಅಂದ್ ಬನ್ನಗ ಬೂಡುದಕುಲು, ಗುತ್ತುದಕ್ಕುಲು, ಬರ್ಕೆದಕುಲು, ನಟ್ಟೆಲ್ಲುದಕುಲು ಇಂಚ ಒಂಜೊಂಜಿ ಚಾಕ್ರಿ ವರ್ಗ ಉಂಡತ್ತೆ ಐನು ಪೂರಲ ಸರಿಯಾಂಡ ಮಾತ್ರ ಸರಿ ಸರಿ ಒಂದು ಬರು ಆಪುಜಿ. ಒರಿ ಮಲ್ತಾನಾಗ ಒರಿಯಕ್ಕೆ ವಿರೋಧ ಮಲ್ಪೇರು ಅಂಚ ಇರಲಿ ಮಾತೆರ್ಲ ಒಟ್ಟಾಂಡ ಇನ್ನು ಸರಿ ಮಲ್ತೊಂದು ಪೋಲಿ ಪೋಲಿ ಅಂಚ. ಇನಿತ್ತೆ ಈ ನಮ್ಮ ತುಳುನಾಡದ ಆಚರಣೆ ಇಲ್ಲದಾದ ಉಂಡ ನಮ್ಮ ಇತ್ತೆ ಕೆಬಿ ಕುತ್ತಾವನಾದಿಪ್ಪು ಬಹುಶಃ ಇನಿ ನಮ್ಮ ಕೆಬಿ ಕುತ್ತಾವನೆಕ್ ಆ ಕಜಂಬು ಮಲ್ಪುನ ಅಂಚಿತ್ತನೆ ಕೇರಳ ಪೋಂದಿಜ್ಜೇರು ಅಕ್ಷಯ ತೃತೀಯ ಬತ್ತಂಡ ಒಂಜಿ ಬಂಗಾರದ ಕಟ್ಟೆ ಇಡುವುದು ಕೆಬಿ ಕುತ್ತಾಯ ಅಂಚ ಮಾಡ್ತೇವೆ. ಹಾಡಿಗೆ ಮುಗಿಲಿ ಕರಪತ್ತವನ ಅಂಚಿತ್ತನ ಕ್ರಮಲ ಇಜ್ಜಿ ದೇವಸ್ಥಾನಕ್ಕೆ ಪೋದು ಒಂಜಿ ಕಲಸ ಮೈತೇರು ಅಂಡ ಕರಪತ್ತವನ ಅಂಚಿತ್ತನ ಐಟಿತ್ತಿನ ಪೊರ್ಲು ಆ ಒಂಜಿ ಸಂಪ್ರದಾಯ ಬಹುಶಃ ಅವು ಇನಿ ತುಯ್ಯರ ತಿಕ್ಕೊಂದಿಜ್ಜಿ. ಬಹುಶಃ ಒಂದು ಆವಡು ಒಂದಂಡ ಯುವ ಸಮುದಾಯಕ್ಕೆ ನೆತ್ತ ಬಗ್ಗೆ ಅರಿವು ಜಾಗೃತಿ ಆವಡು ಅಂಚಾದ ನನ್ನ ತುಳುನಾಡದ ಪ್ರತಿ ಒಂಜಿಲ ಬಹುಶಃ ನಮ್ಮ ಇನಿ ಕಾರ್ಖಾನೆದ ಕಾರಣಗಾತಿಪ್ಪು ಬೇತೆ ಬೇತೆ ನಮ್ಮ ಜಾಗಲೆಯನ್ನು ಕಳೆ ಉಂಡ ನಮ್ಮ ದೈವದ ಆರಾಧನೆದ ವ್ಯತ್ಯಾಸಲ ಉಂಡು. ನಮ್ಮ ಒಂಜೊಂಜಿ ಜಾತಿಗೆ ಒಂಜೊಂಜಿ ಕಟ್ಟು ಉಂಡು. ಅಂದು. ಆ ಜಾತಿಡ್ ಗುರಿಕಾರನಕುಲು ಇತ್ತೆ, ಜಾತಿಡ್ ಗುರಿಕಾರನಕುಲು ಬಹುಶಃ ಅಕುಲು ಲಾ ಇನಿ ಮದಕ್ಕೆ ಪೋಯಿನಿರ್ದಾತ ಈ ಜಾತಿದ ಕಟ್ಲೆಲ್ಲ ಪೋತುಂಡು ಅತೆ. ಶೆಟ್ರನಕುಲೇಡಂಡ ಗುತ್ತುದಕುಲು. ನಮ್ಮ ಪೂಜಾರಿನಕುಲೇಡು ಬರ್ಕೆ ಬರ್ಕೆದ ಇಲ್ಲದಕುಲು ಪಂಡ ಗುರ್ಕಾರನಕುಲು, ನಾವೆಲ್ಲ ಗುರ್ಕಾರ ಎಂದು ಅಂಚ ಮಾತ್ರ ಕ್ರಮ ಇತ್ತು. ಇತ್ತೆ ಇಜ್ಜವು ಪಂಡ ಐನ ಆಚರಣೆ ಮಲ್ಪ ಜವನೇರೆ ಗೊತ್ತಿಜ್ಜಿ. ಐನ ಮತ್ತೆ ಐನಕ್ಲೆ ಇಂಜಿನ ಕೇಂದ್ರ ಐನ್ ಸೈಪಾದ ಕೊರಳು ನನದ ಜವನೇರೆ ಸೈಪಾದ ಕೊರಳು ಐನ್ ಮಲ್ಪೇರು ಮಲ್ಪೇರ ಬಲ್ಲಿ ಕೆಲದಕ್ಲೆ ಗೊತ್ತೇ ಇಜ್ಜಿ. ಎಂಚಿನ ಏರೇ ಗೊತ್ತು, ಎಂಕ್ಲೆ ಗೊತ್ತಿಜ್ಜಿ ಪನ್ಪೇರು. ಜೀವನ. ಆ ಕ್ರಮ ಉಂಡು. ಗೊತ್ತಿತ್ತಂದ್ರೆ ಐನ್ ಪಂಡದು ಕೊರದು ಅಕ್ಲು ಗೊತ್ತಾಂಡ ಅಕ್ಲೆ ಗೊತ್ತಾವು ಗೊತ್ತಾಂಡ ಐನ್ ಮಲ್ಪುನಂಚಿನಕ್ಲು ಉಲ್ಲೇರು. ಮಾತೆರ್ಲ ಇಜ್ಜೆರ್ಲ ಒಂಜಿ 50% ಜನಕ್ಲೆಗ್ ಅವು ಇತ್ತೆ ಮಲ್ಪುಗ ಪನ್ಪಿನ ಆಸೆ ಉಂಡು. ಆಸಕ್ತಿ ಉಂಡು. 50% ಜನಕ್ಲೆಗ್ ಅವು ಒವ್ಲ ಗೊತ್ತಿಪ್ಪುಜಿ. ಎಜುಕೇಷನ್ ಇತ್ತಕ್ಲ ಜಾಬ್ದ ಮಿತ್ತ ಅವು ಇಪ್ಪುವೆರ್. ಆಂಡ ಕೆಲವುದಕ್ಲು ಐನ್ ಮಲ್ಪೊಡು ಪನ್ಪಿನ ಆಸೆ ಉಲ್ಲೇರು, ಗೊತ್ತಿಜ್ಜಿ ಅಕ್ಲೆಗ್ ಆತೆ. ಇನ್ನಿತ್ತ ನಮ್ಮ ಮದಿಪುದ ಕಟ್ಟೆಡುಕುಲ್ದು ತಿಮ್ಮಪ್ಪ ಬಂಗೇರ್ರಿ ತನ್ನ ಅನುಭವಲೇನು, ಸುದೀರ್ಘವಾಯಿನಂಚಿತನ ಅನುಭವಲೇನು ಪಟ್ಟೊಂಡೇರಿ. ಈ ಅನುಭವದ ಒಟ್ಟುಗು ಈ ನಮ್ಮ ಕುಡ್ಲದ ವೀಕ್ಷಕ ಬಂಧುಲೇಗ್ ಪನ್ಪುನಿಂದ ಅಂಡ ಇರೊಂಜಿ ಅಕೇರಿದ ಪಾತೆರ. ಅಕೇರ್ದಾತೆ ಈ ಸಮುದಾಯ ನನಾತಿ ಜವನೇರು ಪೀಳಿಗೆಡು ನೇನು ಐನು ಮಲ್ಪುಲೆ ಆಚರಣೆ ನಿಂದು ಎಂಕ್ಲೆಗ್ ಐಟ್ ಉತ್ಪತ್ತಿ ಆಪುನ ಪನ್ಪಿನ ಪ್ರಶ್ನೆಗೆ ಅತ್ತು. ಆಚರಣೆ ಮಲ್ತೊಂದು ಬಲೆ ಮಲ್ತೊಂದು ಬತ್ತಂಡ ನಂಗೆ ಎಡ್ಡೆ. ನಮ್ಮ ದುಂಬುದ ಸಂಪ್ರದಾಯ ಒರಿಯೊಂದು ಬರ್ಪುಂಡು. ಈಗಿನ ನಮ್ಮ ಸಂಪ್ರದಾಯನ ಇಜ್ಜಿ. ಐಕ್ ಸಲಾದ್ ಅವೇನೊಂಜಿ ಮಲ್ತೊಂದು ಬಲೆ ಮಾತೆರ್ಲ ಬಂದು ಅಕಡ ಮಾತೆರ್ಲ ಒಂಜಿ ವಿಜ್ಞಾಪನೆ. ಮೋಕೆದ ಬಂಧುಲೆ, ತುಳುನಾಡುದ ದಲ್ಯಂದ ಮಾನಿಲು ಒಂದು. ಈ ದಲ್ಯಂದ ಮಾನಿಲು ಪಾಡಿನಂಚಿತ್ತಿನ ಮಡಿಕುಂಟು ಏತ್ ಪ್ರಾಮುಖ್ಯತೆ, ಒಂಜಿ ಸೈತಿನಂಚಿತ್ತಿನ ಮರಣ ಪಟ್ಟದ ಪೋಯಿನಂಚಿತ್ತಿನ ವ್ಯಕ್ತಿಗೆ ಪೊದೆತಿನಂಚಿತ್ತಿನ ಆ ಮಡಿಕುಂಟು ಅವು ದೈವಾರಾಧನೆದ ಕೊಡಿಕುಂಟಾದ ಇಪ್ಪುನಡೆ ಮುಟ್ಟ ಐಕ್ ತಿತ್ತಿನಂಚಿತ್ತಿನ ಪ್ರಾಶಸ್ತ್ಯ, ಆ ಸಂಪ್ರದಾಯ ಇತ್ತಿನಂಚಿತ್ತಿನ ಪೊರ್ಲ ತಿರ್ಲನು ನಮಕ್ ಮಾತೆರೆಗ್ಲ ಪೊರ್ತುದವಲೈ ಕಟ್ಟದ ಕೊರ್ನಂಚಿತ್ತಿನ ತಿಮ್ಮಪ್ಪಣ್ಣಗ್ ಇರ್ಕಾಯಿ ಗೋಡಿ ಆದ ದಿಂಜಿ ಉಡಲ್ದ ಮೋಕೆದ ಸೊಲ್ಮೆಲನು ಸಂದಾದ್, ನನದ ದುಂಬುದ ಎಗ್ಗೆಡು ಮದಿಪುದ ಕಟ್ಟೆಡು ನನೊಂಜಿ ಪಾತರ ಕತೆದ ಒಟ್ಟುಗು ನಿಕಲ ದುಂಬದ ಎಕ್ಕೆಡು ಬರ್ಪೆ. ಮೋಕೆದ ಸೊಲ್ಮೇಲು.